ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Bale Telipale, Panjinilik Telipale. Bale Telipale, Burdu Telipale. What's up, macha? Bale Telipale, Telta Borale. ಮಾತೆರೆಗ್ಲ ಸೊಲ್ಮೆಲು ಮೋಹನ್ನೆಡು ಮೂಡುನ ಒಂಜಿ ಮುಗುರು ತೆಲಿಕೆ ಆಪುಂಡು ಹೊಸ ಸಂಬಂಧಗು ಪೊರ್ಲುದ ಕೊಲಿಕೆ ಉರ್ಕರುಂಡು ಐಸಿರ ಮೇ ನಿಲಿಕೆ ಬಂದುಲೆ ಈ ತೆಲಿಕೆ ತುಳುವೆರ್ನ ಕೊಡಿನಾಲಾಯ್ಡು ಏಪಲ ಉಪ್ಪೋಡು ಅಂಚನೆ ಮೇ ನಿಲ್ಕೆ ಐಸಿರ ಉರ್ಕರುಡು ಪಂಪಿನ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಚಿಟ್ರು ಎಡಮ ಕಾಲೋರ್ದು ದುಂಬು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮಡಿ ನಂಚಿತನ ಲೇಸು ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಇನಿಕನಗ ಎಡಮನೆ ಯಜ್ಞದ ಐಸುರುಡುಂಡು ಈ ಎಡಮನೆ ಯಜ್ಞಗೆ ಮಾಮಲ್ಲ ಸಹಕಾರ ಕೊಡ್ತಿರು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸ್ಎಲ್ ಎಡಮ ಬಲದಿಂಜಾದರೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಸಂತೋಷ್ ಟೋಸ್ಟರ್ ರೈಸ್ ಅಂಜನೆ ಐದು ಒಟ್ಟುಗು ರಡ್ಡು ಜಂತ ಮಾಮಲ್ಲ ಸಹಕಾರವನ್ನು ಖಂಡಿತವಾದ್ಲ ನಮ್ಮ ಮದಪ್ಪರೆ ಬಲ್ಲಿ ಐಟು ವಿಶೇಷವಾದ ನಮ್ಮ ಮೋಕೆದ ಗುರುಮೆ ಸುರೇಶ್ ಶೆಟ್ರು ಬೇರೆ ಸಾರ ಮಲ್ಪುನ ಒಟ್ಟುಗು ಕಮೈಡು ಮಾಮಲ್ಲ ಪಾಲನೆ ನಮ್ಮ ತುಳು ಭಾಷೆ ತುಳು ಬದುಕಿಗೆ ಬೋಡಾದು ತುಳುತ ಸಂಸ್ಕೃತಿಗೆ ಬೋಡಾದು ಕೊರೊಂದು ಪುನಂಚಿತ್ತಿನ ಮಾಮಲ್ಲ ದಾನಿ ರಾಜಕಾರಣ ಸಾಂಸ್ಕೃತಿಕ ಧಾರ್ಮಿಕ ಮಾತ ಕ್ಷೇತ್ರಡ್ಲ ಮಾಮಲ್ಲ ಸಾಧನೆ ಮಿನ್ಕೊಂದು ಪುನಂಚಿತ್ತಿನ ಹೊರಿ ಸಾಧಕೆ ಅಂಚನೆ ದೂರದ ದುಬೈ ದೇಶಡು ಕುಲಿಯರಡಲ ಆ ಕೊಲ್ಲಿ ರಾಷ್ಟ್ರಡ್ಲ ತುಳು ಕನ್ನಡ ಭಾಷೆದ ಬುಲಿಚಿಲಿಗೆ ಬೋಡಾದ ಬೋಡ್ತಿನಾದ ಪೊರ್ಮೊಂದು ಪುನ ಕೊಡಂಜಿ ಮಾಮಲ್ಲ ಸಾಧಕೆ ಚಿತ್ರ ನಿರ್ಮಾಪಕರ್ಲ ಅಂದು ನಮ್ಮ ಹರೀಶ್ ಶೇರಿಗಾರ್ ಬೇಗೋಡೆ ಅರ್ನ ಇಂಗ್ಲೀಷ್ ಪಂಪಿನ ಸಿನಿಮಾ ನಮ್ಮ ತುಳು ಭಾಷೆಡು ಮೂರ್ದು ಬರಂಡು ಅಕಲ್ಲ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ತಗೊಂಡು ವಿಶೇಷವಾದ ಕಾಮತ್ ಟೀ 1000 ಲೈಟ್ಸ್ ಆಯ್ತಾ ಒಟ್ಟುಗು ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಇನ್ನಿತ ಈ ಲೇಸನ್ ಶುರು ಮಲ್ತೊಂದುಲ ಬಂದಲೆ ಬಲಿ ತೆಲಿಪಾಲೆದ ಈ ಇಡೀ ಸುತ್ತುನು ತುಳುತ್ತ ಪುಗಾರ್ತದವರಿ ರಂಗ ನಟೆ ನಿರ್ದೇಶಕೆ ಗೀತ ರಚನೆಕಾರೆ ಸಂಭಾಷಣೆಕಾರೆ ಆದಿತ್ತೊಂದು ಸಾರತ್ ವರ್ಮನುತ್ತ 44 ಇಸ್ವಿರ್ದು ಮರ್ಣಿ ಬಂಡ 2013 ಇಸ್ವಿ ಮುಟ್ಟ ತುಳು ರಂಗಭೂಮಿ ತುಳು ಸಿನಿಮನ್ ಮೆಂಚಾಯನ ಚಿತ್ತಿನ ಹಿರಿಯ ರಂಗಕರ್ಮಿ RK ಉಳ್ಳಾಲ್ ರಾಘವ್ ಕೆ ಉಳ್ಳಾಲ್ ಮೆರೆಗೆ ಅರ್ಪಣೆ ಮಲ್ತೊಂದೋಲ ಬಂದಲೆ ನಮ್ಮ ಉಳ್ಳಾಲದ ಭಂಗಿ ಕೊಟ್ಟೆಡು ಪುಟ್ಟಿನಾರು RK ಉಳ್ಳಾಲ್ ಸಾರತ್ ವರ್ಮನುತ್ತ 44 ಇಸ್ವಿಡು ಪುಟ್ಟಿನ ಆರು ಎಲ್ಲಿ ಪ್ರೈಡೆ ರಂಗಭೂಮಿದ ಅಂಚಿ ಆ ಒಯ್ಪುಗು ತಿಕ್ಕದು ರಂಗಭೂಮಿದ ಕೆಲಸಲೇನು ಮಲ್ಪರಿಸರು ಮಲ್ತೀರಿ ಬೇತೆ ಬೇತೆ ನಾಟಕಲೆಡು ಅಭಿನಯ ಮಲ್ತೀರಿ ರಂಗಭೂಮಿದ ಮಾತ ಮರ್ಗಿಲ್ನ ತೂತಿನಾರು ನಾಟಕ ರಚನೆ ಮಲ್ದೇರು ಅಭಿನಯ ಮಲ್ದೇರು ನಿರ್ದೇಶನ ಮಲ್ದೇರು ಸಂಭಾಷಣೆ ಕೊಡ್ತೇರು ನಿರ್ದೇಶನ ಮಲ್ದೇರು ಆಯ್ತ ಒಟ್ಟುಗು ಪೊರ್ಲುದ ಪದಲ್ನ ಬಂತೇರು ಬೇತೆ ಬೇತೆ ನಾಟಕಲು ಅವು ಮಸ್ಕಿರಿ ಮಲ್ಪೊಡ್ ಚುಪ್ಪರ್ಯಾವು ಲಚ್ಚು ಮೈಂದೇವ್ ಪರ್ಯಾವು ಇಂಚಿತ್ತಿನ ನಾಟಕಲೇನು ಬರೆತಿನಾರು ಕೊಡ್ತಿನಾರು ಆಯ್ತ ಒಟ್ಟುಗು ತುಳು ಸಿನಿಮಡ್ಲ ಅಭಿನಯ ಮಲ್ದಿನಾರು ತುಳು ಅಂಚನೆ ಕನ್ನಡ ಸಿನಿಮಡ್ಲ ಅಭಿನಯ ಮಲ್ದಾರ ಅರ್ನ ಬಗೆಟ್ ಪನೋಡೈನ ಕೊಡಂಜಿ ಸಂಗತಿ ದಾದ ಪಂಡ ನಮ್ಮ ತುಳು ಸಿನಿಮಾ ರಂಗದ 25ನೇ ಸಿನಿಮಾ ಬಂಗಾರ್ ಪಟ್ಲೇರ್ದು ಒಂಜಿ ಪೊರ್ಲುದ ಪದ ಉಂಡವು ಇನಿಕ್ಲ ಮಾತಿನ ಕೊಡಿನಾಲ ಇಡುಪುನಂಚಿತ್ತಿನ ಪದ ಪುಟ್ಟು ನವು ಸೈಪಿನವು ಬೇರ್ಮೆರೆ ಬರವು ಈ ಪದನ್ ಕೊಡ್ತಿನಾರ್ಲ ನಮ್ಮ ಪೆರ್ಮೆದ ರಾಘವ್ ಕೆ ಉಳ್ಳಾಲ್ ಅರೆಗೆ ಬಹುಶಃ ಪುಟ್ಟನಗನೇ ನೆತ್ತೆರಡೆ ಈ ಸಾಂಸ್ಕೃತಿಕವಾಯಿನ ಬದುಕು ಒಲಿದು ಬೈದನಂದು ಪಂಡಲ ತಪ್ಪ ಒಂದು ದೇವಣ್ಣ ಅರ್ನ ಅಪ್ಪೆ ಜನ್ಮ ಕೊಡ್ತಿನ ಅಪ್ಪೆಲ ಪಾರಿ ಬೀರ ಸಂಧಿ ಪಾಡ್ದನ ಕತೆಕ್ಲೇನ್ ಪುರ ಪನೋದಿತ್ತಿನಾರು ಆ ನೆತ್ತೆರದ ಗುಣ ದುಂಬು ಕೊನೋದು ಆ ಇಡೀ ಬದುಕಡು ತುಳು ರಂಗಭೂಮಿ ತುಳು ಸಿನಿಮಾನ ಮೆಂಚಾರ ಪ್ರಯತ್ನ ಮಲ್ತಿನಾರು ಸಿನಿಮಾ ರಂಗದ ತೆಲಿಕೆದ ಬೊಳ್ಳಿಡ್ಲ ಆರು ಅಭಿನಯ ಮಲ್ದೇರು ಅಂಚನೆ ಒಂಜಿ ಪದಲ್ನ ಕೊಡ್ತೀರು ಅಂಚಿತ್ತಿನ RK ಉಳ್ಳಾಲ್ರಿಗೆ ಇನ್ನಿತ್ತ ಈ ಇಡೀ ಸುತ್ತನು ಅರ್ಪಣೆ ಮಲ್ತೊಂದಲ್ಲ ವಿಶೇಷವಾದ ಇನಿ ತೀರ್ಪುಗಾರರನ್ನ ಪೀಠೋಡು ಮುರ್ತಾತಿರು ಕೂಟದ ಗುರುಕಾರ್ಲ ನೆಂಚಿತ್ತಿನ ಬಿಜನಾಥ ವಿಠಲ್ ಚಟ್ರ ಅಂಚನೆ ಭಿನ್ನಾದಿಗಡು ತೀರ್ಪುಗಾರ ಕುಲ್ದೇರು ನಮ್ಮ ಮಾಮಲ್ಲ ಸಾಕಾರ ಕೊರೊಂದು ನಂಚಿತ್ತಿನ ಹಿರಿಯ ರಾಜಕಾರಣಿ ಐಡ್ಲ ವಿಶೇಷವಾದ ಬಂಗಾರು ಮನಸ್ಸದ ಜನ ಗುರುಮೆ ಸುರೇಶ್ ಶೆಟ್ಟಿ ಕೆಲ ಮಾತಿನ ಪರ್ವದ ನಮ್ಮ ಟಿವಿದ ಇಡೀ ಕೂಟದ ಪರ್ವದ ಮೋಕೆದ ಉಡಾಲ್ಡ್ ಈ ಕೂಟೋಗಿ ಎದುಕೊನೊಂದು ಇತ್ತೆ ಕಲಕ್ ಬರ್ರೆಲ್ಲರು ಬೇತೆ ಬೇತೆ ಕೂಟದ ಕಲಾವಿದರ ನಕುಲು ಅಕಲ ಕಲಾ ಚಾತುರ್ಪಿ ಎಂಚಂಡು ಏರು ಬರ್ಪೇರಿ ಏಪ ಬರ್ಪೇರಿ ಈ ಮಾತ ಸಂಗತಿನ ಬಂಡ್ರೆ ಬರ್ರೆವೆಲ್ಲರು ತುಳು ರಂಗಭೂಮಿದ ಪೊಸೊತಂಜಿ ಮರ್ಗಿಲ್ ತೋಜನ ಚಿತ್ತಿನ ಬಲೆ ತೆಲಿಪಾಲೆದ ಪುಗಾರ್ತದೊಂಜಿ ಕೂಟ ಪ್ರಶಂಸಾ ಕಾಪು ಯಾನೊಂಜಿ ಹೋಸ್ಟ್ ಮಲ್ಪನ ಎಂಚಾತನ್ ಕರೆಕ್ಟ್ ಆದ ಜಾ ಆಯ್ಬತ್ತಿ ಅತ್ತೆ ಇರ್ದಾಯಕ ಏನಿದ್ರು ಆತ ಚೀಪಾಪಿನಿ ವೆಸ್ಟರ್ನ್ ಡ್ಯಾನ್ಸ್ ಪಂಜಿ ಡ್ಯಾನ್ಸ್ ಔ ಡ್ಯಾನ್ಸ್ ಉಂಡು ಡ್ಯಾನ್ಸ್ ಪಂದು ಇರು ಒಂತೆ ಡಿಫರೆಂಟ್ ಮಲ್ಪೊಡು ಅತ ಇತ್ತೆ ಏನಿದ್ರು ನಂಗೆ ಖಾಲಿ ಈಸ್ಟರ್ನ್ ವೆಸ್ಟರ್ನ್ ಡ್ಯಾನ್ಸ್ ಮಾತ್ರ ಅತ್ತು ಬೊಕ್ಕಲ ನಂಗೆ ಕೋರಿಯೋಗ್ರಾಫ್ ಮಲ್ಪರ ಗೊತ್ತು ಬೋಡು ನಮ್ಮ ಬೆಸ್ಟ್ ಆಯ್ ಬರೋದು ಯಕ್ಷಗಾನ ಮಲ್ಪುಗ ಸೂಪರ್ ತುಕ್ಕ ಬರೋ ಬತ್ತೆ ಸ್ಟಾರ್ಟ್ ಮಾಡಿ
ಆಯ್ತು ಕರೆಕ್ಟ್ ಕೆಬಿ ಕೊಂಡೆ ಮಲ್ತ್ ಕೇಳನೆ ಮೂಲಿತ್ತೆ ಓಸ್ಟ್ ಮಲ್ತಿನ ಒಂಜಿ ಸಂದೀಪ್ ಶೆಟ್ರುಲ ಅಂಚನೆ ಜಡ್ಜಸ್ ನಗುಲ ತೂಪುನ ಆಡಿಯನ್ಸ್ ಕರೆಕ್ಟ್ ಕೇಳನೆ ಖಾಲಿ ಎಂಕಲೆ ಕೋರಿಯೋಗ್ರಫಿ ಈಸ್ಟರ್ ವೆಸ್ಟರ್ ಮಾತ್ರ ಇಂದುಲ ಬಾಕಿದೆಲ್ಲ ಬರ್ಪುಣು ಕ್ಲಾಸಿಕಲ್ ಬರ್ಪುಣು ಎಂಗುಲು ತೋಜಾ ಕೊರಿಯಾ ಓಯ್ ದಾಲ ಕಲ್ಕ ಅಲ್ಕ ಬನ್ಪಿನ ಅಗತ್ಯಜ್ಜಿ ಯಾನ್ ಅಲ್ಪೊಡ್ದೆ ನಿಲ್ಕ ಒಂದೇ ಇತ್ತೇವು ಸೂಪರ್ ಆತನ್ ಈ ಭಜನೆ ನಲ್ತಿನ ಭಾರಿ ಶೋಕ ಆತ ಅವ್ ನಾಲ್ತಿನ ಭಜನೆ ಮಾರ ಯಕ್ಷಗಾನ ಮಾರ ಎಕಡಲ್ಲ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಇಡ್ಲ ಇದೊಂದು ಜೋಂಕ್ಸ್ ಬಂದತಿ ಅವು ಬಾಯ್ ಉಂದಿ ಯಕ್ಷಗಾನ ಮಾರ ಯಕ್ಷಗಾನ ಇಂಚನ್ ಅಲ್ಪನ ಮಾರ ಏನು ಮಾರ ಯಕ್ಷಗಾನೋಡ್ ದಾಲಜಿ ಮಾರ ಯಕ್ಷಗಾನೋಡ್ ದಾಲಜಿ ನಾಲ್ಕೆ ದಾಲಜಿ ಎಂಚಲ್ ನಾಲ್ಪರೆ ಆಪುಣು ಯಕ್ಷಗಾನೋಡು ದಾಲಜ್ಜ ನಾಲ್ಪನ ಇಟ್ಟು ಹೆಚ್ಚು ಕಮ್ಮಿ ಅಂಡ ಭಾಗವತರ್ಲ ಚೆಂಡದಾರಲ್ಲ ಅಡ್ಜಸ್ಟ್ ಮಾಡ್ಬೇರೆ ಒಲ್ಲ ಪಾತೆರ್ನಾಗ ಹೆಚ್ಚು ಕಮ್ಮಿ ಅಂಡ ಪಾತೆರೆಂಡು ಹೆಚ್ಚು ಕಮ್ಮಿ ಅಣ್ಣ ಸೌಂಡ್ ದಾರ ಅಡ್ಜಸ್ಟ್ ಮಾಡ್ಬೇರು ಅತ್ತ ನಿನ್ನೆ ಯಕ್ಷಗಾನ ಮಾರತ್ತ ಕಂಪ್ಲೀಟ್ ಅಡ್ಜಸ್ಟ್ಮೆಂಟ್ ಏನ ಯಕ್ಷಗಾನ ಬಂದ್ಬಿಟ್ಟು ಮಲ್ಲ ಸಮುದ್ರ ಐಟ್ ನೀಂದದ ಮಿತ್ತು ಬರ್ರ ಮಸ್ತ್ ಬಂಗೊಂಡು ಮಸ್ತ್ ಗೊತ್ತು ಬೋಡು ಕಲ್ಪೋಡ ಐತಿ ದಾಲ ಮಾರ ದಾದಂಡು ಯಕ್ಷಗಾನೋಡ್ ದಾದಂಡು ದಾಲ ನಲ್ಪುನ ದಾಲ ಹೆಚ್ಚಿಗೆ ಅಮ್ಮೆಂಡ ದಾಲ ಮಂಡೆ ಹೆಚ್ಚಿ ಅವ್ಲು ಚೆಂಡೆದಾರಲ್ಲ ಭಾಗವತರ್ಲ ಅಡ್ಜಸ್ಟ್ ಮಾಡ್ಬೇರು ಬೊಕ್ಕ ಪಾತೆರ್ನ ಹೆಚ್ಚು ಕಮ್ಮಿ ಅಂಡ ಪಾತೆರ್ನ ಹೆಚ್ಚಿಗೆ ಅಮ್ಮೆಂಡ ಅವ್ಲು ಸೌಂಡ್ ದಾರ ಅಡ್ಜಸ್ಟ್ ಮಾಡ್ಬೇರು ಅತ್ತ ನಿನ್ನೆ ಯಕ್ಷಗಾನ ಮಾರ ಕಂಪ್ಲೀಟ್ ಅಡ್ಜಸ್ಟ್ಮೆಂಟ್ ಇಡೇ ಹೋಪಿನ ಅದು ಯಕ್ಷಗಾನದ ಬಗ್ಗೆ ನನ್ನಲ್ಲ ಜಾಸ್ತಿ ಪನುಡುಂದಾಂಡ ಎಂಕಲ ಆತ ಗೊತ್ತುಜ್ಜಿ ಅಂಡ್ ಯಕ್ಷಗಾನದ ಬಗ್ಗೆ ಪನುಡುಂದಾಂಡ ಐಕ್ಕಿಂದೇ ಒಂಜಿ ವ್ಯಕ್ತಿ ನ್ಯಾನಿಡೆ ತರ್ಪಡದ 6 ನಿಗಲಿಗೆ ಯಕ್ಷಗಾನದ ಬಗ್ಗೆ ಮಸ್ತ್ ಬನ್ಪಿರ ಏರ್ ಮಾರ ಅಯ್ಯ ಬೇತೆ ಏರ್ಲತ್ ನಮ್ಮ ಯಕ್ಷಗಾನದ ಚಾರ್ಲಿ ಚಾಪ್ಲನ್ ಇಂದ ಫೇಮಸ್ ಆತಿನಂಚಿತ್ತಿನ ನಮ್ಮ ಸೀತಾರಾಮ್ ಕಟೀಲ್ ಆತ್ಮೀಯ ಬಂಧುಗಳಿಗೆ ನಮಸ್ಕಾರ. ನಾನು ಯಕ್ಷರಂಗದ ಚಾರ್ಲಿ ಚಾಪ್ಲಿನ್ ಸೀತಾರಾಮ್ ಕುಮಾರ್ ಮಾತಾಡೋದು. ಭೂತನಾಥೇಶ್ವರ ಮತ್ತು ನಮ್ಮ ಟಿವಿಯ ಜಂಟಿ ಸಂಯೋಜನೆಯಲ್ಲಿ ಈಗಾಗಲೇ 8 ಸಂಚಿಕೆಗಳ ಅದ್ಭುತವಾದಂಥ ಬಲಿ ತಲಿಪಾಲೆ ಕಾರ್ಯಕ್ರಮ ನಡೀತದೆ. ಈ ಕಾರ್ಯಕ್ರಮ ನನಗೆ ತುಂಬ ಇಷ್ಟ ಆಗಿದೆ. ಯಾಕಂತೇಳಿದ್ರೆ ಬೇರೆ ಬೇರೆ ಊರಿನ ಬೇರೆ ಬೇರೆ ಪ್ರತಿಭೆಗಳನ್ನು ಒಟ್ಟು ಸೇರಿಸಿ ಭೂತನಾಥೇಶ್ವರ ಮತ್ತು ನಮ್ಮ ಟಿವಿಯವರು ಅವರನ್ನೆಲ್ಲ ಸಂಯೋಜನೆ ಮಾಡಿ ಅವರ ಅದ್ಭುತವಾದಂಥ ಪ್ರತಿಭೆಗಳನ್ನು ಪ್ರದರ್ಶಿಸುವುದಕ್ಕೆ ಅವಕಾಶವನ್ನು ಮಾಡಿಕೊಟ್ಟಿದ್ದಾರೆ. ಇದನ್ನೆಲ್ಲ ನೋಡುವಾಗ ನನಗೆ ತುಂಬ ಸಂತೋಷ ಆಗ್ತದೆ. ಈ ರಂಗದಲ್ಲಿ ಕುಣಿದು ಕುಪ್ಪಳಿಸಿದ ಸಾವಿರಾರು ಜನರನ್ನು ನೆಗಾಡಿಸಿದಂಥ ಈ ಪ್ರತಿಭೆಗಳು ಚಲನಚಿತ್ರ ರಂಗದಲ್ಲಿ, ನಾಟಕ ರಂಗದಲ್ಲಿ ಬಹಳಷ್ಟು ಮಿಂಚಿದ್ದಾರೆ. ಈ ವೇದಿಕೆ ಅವರಿಗೆ ಅವಕಾಶ ಮಾಡಿಕೊಟ್ಟಿದೆ. ಇದಾಗಿ ನನಗೆ ಬಹಳಷ್ಟು ಸಂತೋಷ ಆಗ್ತಾ ಇದೆ. ಬಲಿ ತಲಿಪಾಲೆ ಕಾರ್ಯಕ್ರಮ ಇಂದು ನಡೆಯಲಿದೆ. ಈ ಕಾರ್ಯಕ್ರಮಕ್ಕೆ ನಾನು ಬರ್ತಲಿದ್ದೇನೆ. ನನಗೂ ಒಂದು ನೋಡುವಂಥ ಅವಕಾಶ ಇದೆ ಅಂತ ಈಗಾಗಲೇ ಸುದ್ದಿಯಾಗಿದೆ. ಹಾಗಾಗಿ ಈ ಕಾರ್ಯಕ್ರಮಕ್ಕೆ ನಾನು ಸಾಕ್ಷಿಯಾಗಿದ್ದೇನೆ. ಈ ಕಾರ್ಯಕ್ರಮವನ್ನು ತಾವೆಲ್ಲರೂ ವೀಕ್ಷಿಸಿ ಮನಸ್ಸಲ್ಲಿರುವಂತಹ ಭಾರವನ್ನು ಕಮ್ಮಿ ಮಾಡಿಕೊಂಡು ನಗೆ ಬುಗ್ಗೆಯಲ್ಲಿ ತಾವು ತೇಲಾಡಬೇಕು ಅನ್ನೋದೇ ನನ್ನ ಒಂದು ಆಸೆಯಾಗಿದೆ. ಹಾಗಾಗಿ ಈ ಕಾರ್ಯಕ್ರಮಕ್ಕೆ ನಾನು ಬರ್ತಾ ಇದ್ದೇನೆ. ನಮಸ್ತೆ ನವೀನಣ್ಣ. ಹಾಂ ಬನ್ಲೆ ಪಿದಾರ್ದು ಬರ್ಪೆ ಇರ ಫೋನ್ ಬರ್ತೀನಿ ಬಾರಿ ಅಡ್ಡೆ ನಮ್ಮ ಟಿ ವಿರ್ದೆ ಫೋನ್ ಬರ್ತೀನಿ. ನಾನು ಐತ ಬಗ್ಗೆ ಚಿಂತನೆ ಮಲ್ತೊಂದು ಪುನಃ ಫೋನ್ ಬರ್ತೀನಿ. ಭಾರಿ ಸಂತೋಷ ಪಿದಾರ್ದು ಬರ್ಪೆ. ಓಕೆ ಥ್ಯಾಂಕ್ ಯು. ಸೀತಾರಾಮಣ್ಣ ಭಾರಿ ಖುಷಿ ಅಂಡೆ ದೇಪನಾಗ ಮುಗುಲು ಯಕ್ಷಗಾನ ನಲ್ಪುನು ಮುಗುಲು ಒಂಜಿ ಕೊರಿಯೋಗ್ರಾಫರ್ ಬಂದ ಆಯನ್ ಪುಗರ್ ಅಂತಿರ್ಕೊಂದುಲ್ಲೆ ಇನಿ ಒಡೆಮುಟ್ಟ ಬತ್ತೆ ಬಂದಾಗ ಯಕ್ಷಗಾನ ನಲ್ಪರ ಶುರು ಮಲ್ದೆ ಅಂಚ ಪಂಡೆ ಯಕ್ಷಗಾನ ಪನ್ನ ಅಂಚತ್ತು ಅವು ಐಟು ಮಸ್ತ್ ಬಂಗ ಉಂಡು ಐಟು ತೆರಿದಿನೇರೇನು ಲೆಪ್ಪೆ 6 ಪಂದು ಓಕೆ ಅಂದ ತೂಕ ಅಂದ್ ಅಂಚ ಯಾನೆ ತೆರೇನು ಲೆತ್ತಿಂದೆ ಬನ್ನಾಗ ನಲ್ಲ ಕೇಂದ್ರ ಎತ್ತನ್ಗೆ ತಂಬೆ ಕೇನು ದಾದಂಡು ಕೇನು ಇದಾದಂಡು ಮಾತಾ ರಂಗೋಡ್ಲಾಂಡ್ ನನಗೆ ಯಕ್ಷಗಾನ ರಂಗೋಗ್ಲ ಕಾರ್ದಿದಾಂಡ ಅಂಚದಲಜ್ಜಿ ಎಂಕ್ ಯಕ್ಷಗಾನನು ಸುರುಗು ಒಂಜಿ ಕಲ್ಪಾದಿನೇ ಈರ್ ಅಲ್ಪ ಒಂಜಿ ಅರ್ಥ ಬಂದಾಗ ದಾದಂದು ಎಂಕ್ ಅಂಚಾದ ಮೇರನ ಗುರ್ತ ಉಂಡು ಅಂಚದಾಲ ಅಜ್ಜಿ ಇದೆ ದೇವನಾಗ ಆಗೈತೆ ಪಾತೆರೆಗೆ ಬರ್ಪುಂಡು ಇಜ್ಜಿ ಎಂಕ್ ಟೆಸ್ಟ್ ಮಾಡ್ಬಿಡು ಆಕೆ ಜರ್ಜಿ ಇರಿಡ್ದು ಮಿತ್ತು ಬೇತೆ ಇರ್ಲ ಇಜ್ಜಿ ಇದು ಎಂಕುಲು ಇರ್ನ ಯಕ್ಷಗಾನ ಎಂಕುಲು ತೂತ ಇದು ಈರೊಂಜಿ ಪೊಣ್ಣನ ವರ್ಣನೆ ಮಲ್ಪನ ರೀತಿ ಉಪ್ಪು ಇರ್ನ ವಾಕ್ಚಾತುರ್ಯ ಉಪ್ಪು ಅಂಚ ತುಕ ಈ ಮೆರೆನ್ ತೂತ ಮೆರನ ಗುರ್ತುಂಡು
ಉಂಡು ಮೆರ್ನ ಯಕ್ಷಗಾನ ಬರೋ ತೂತತ ಆರ್ ಪೊಣ್ಣನ ವರ್ಣನೆ ಮಲ್ಪನ ರೀತಿಡ್ ಈಲೊಂಜಿ ವರ್ಣನೆ ಮಲ್ಪುದುಕ ಅವು ಸರಿಯಾದ ಜನಾರೇ ಬನ್ಪೇರು ಅವು ಇಲ್ಲಡೆ ಮತ್ತು ಸುಮಾರು ವಿಷಯನು ಬರೆಯೊಂದು ಬೋತಿರಾರು ಇನ್ನೊಂದು ಪರ ಅಂದ ಅಂಚಾದಾತ ಧೈರ್ಯಡೆ ಪಾತೇರು ಪೊಕ್ಕಡೆ ಪಾತೇರೆ ಇರಾರು ಓ ಹೋ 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 ತುಕು ತುಕು ತುಕ ಇತ್ತೆ ಆತೆ ಕಾಲಿಕೆ ನೋಡತ್ತ ತುಲೆ ತುಲೆ ಈತೆಯ ಒಣಪು ಒಳವು ಯಾವ ಆಂಡ ರಡ್ಡೇಟಿ ಉಂತಯ್ಯ ತೀರ್ ಬಂಟಾರ ಬರೆದು ಬಾತು ಹೊತ್ತಿ ಈಕೆಯ ಒಣಪು ಒಳವು ಬಿಂಕ ಭಿನ್ನಾನ ವಯ್ಯಾರ ಭಾವ ಭಂಗಿ ಮಿಸ್ಟೇಕ್ ಮಿಸ್ಟೇಕ್ ಫಸ್ಟ್ ಲೈನ್ ಡೇ ಮಿಸ್ಟೇಕ್ ಅನ್ ಅವು ಕರೆಕ್ಟ್ ಎಂಚಂದು ಮೆರ್ನ ಬಾಯ್ಡೇ ಕೇನು ಒಂಜಿ ಪೊಣ್ಣನು ವರ್ಣನೆ ಮಲ್ಪುಂಡು ಬಂಡ ಐಕ್ ಬೇತೆ ಬೇತೆ ಸಾಹಿತ್ಯಲು ಪುರಗುರ್ತೆ ಈಕೆಯ ವನಪು ವಯ್ಯಾರ ಒಲವು ನಿಲುವು ಚೆಲುವು ಬಿಂಕ ಭಿನ್ನಾಣ ಭಾವ ಭಂಗಿ ಆಯ ಆಕೃತಿ ಅವರ್ಣನೀಯ ಅನುಪಮ ಅಸಾಧಾರಣ ಮುನಿಗಳ ಸಂಯಮವನ್ನು ಬೆರಗುಗೊಳಿಸಬಲ್ಲ ಭಂಗಿ ನಡೆದವರನ್ನು ತಡೆದು ಅಲ್ಲೇ ನಿಲ್ಲಿಸುವ ನಿಲುವು ಚಪಲತೆಯನ್ನು ಚಿಗುರಿಸುವ ಚೆಲುವು ಮುದುಕರು ಮತಿಕೆಟ್ಟು ಮುಗ್ಗರಿಸುವ ಮನೋಹರ ರೂಪ ಇವಳ ನಕ್ಕರೆ ಅದು ಎಳೆನಗು ತಿಳಿನಗು ಮೆಲುನಗು ಮುಗುಳ್ನಗು ಸುಹಾಸ ಸುಖಹಾಸ ಚಂದ್ರಹಾಸ ಮಂದಹಾಸ ಇವಳು ಎಲ್ಲ ಹೆಣ್ಣುಮಕ್ಕಳಾಗಿ ನಗುವುದಲ್ಲ ಬೇರೆ ಹೆಣ್ಣು ಮಕ್ಕಳು ನಗಾಡುದು ಅಂತ ಹೇಳಿದ್ರೆ ಒಂದು ಹಳೆಯ ಮೊಸಳೆ ಬಾಯಿ ಬಿಟ್ಟಾಗಿ ಇವಳು ನಗಿನಲ್ಲೇ ವಿಶೇಷತೆ ಇದೆ ಅಷ್ಟೇ ಅಲ್ಲ ಸೊಂಟದಿಂದ ಸ್ವಲ್ಪ ಮೇಲೆ ಕಂಠದಿಂದ ಚೂರು ಕೆಳಗೆ ಅದೇ ತುಂಬಿದ ಜೇನುಗೊಡ ಅಲ್ಲ ಬಂಗಾರದ ಜೋಡು ಬಿಂದಿಗೆ ಅಲ್ಲ ಎಳೆ ಬಸವನ ಹೊಸ ಕೊಂಬು ಬುಟ್ಟಿಯೊಳಗೆ ಬಚ್ಚಿಟ್ಟರು ಒಳಗಿಂದೊಳಗೆ ಮಿಸುಕಾಡುವ ಮೊಲದ ಮರಿ ಈಗ ತಾನೇ ಹುಟ್ಟಿ ಬರುತ್ತಿರುವ ತಾವರೆಯ ಮೊಗ್ಗು ಕಣ್ಮನಗಳಿಗೆ ಹಿಡಿಸಲಾಗದ ಹಿಗ್ಗು ಉನ್ಮಾದ ಏರಿಸುವ ಉಸಿರಾಟದ ಏರು ತಗ್ಗು ಈಕೆಯ ಎದೆಯ ಬಿರು ಭಾರಕ್ಕೆ ಸಪೂರ ಸೊಂಟ ಮುರಿಯದೆ ಉಳಿದುದು ಹಿಂಬಾರದಿಂದ ಮಾತ್ರ ಪೊರ್ಲಾಪಿ ಗೊತ್ತಿಲ್ಲ ಬಾರಿ ಶೋಕಾನ್ ಕೇಂದ್ರೆ ನನಲಾತ ಕೇನ್ಗನ್ నేను పూర బాయిపట మల్తిరడ నాన ఎంక అవకాಶ జి మేರೆ ಬೋಟೇರು ನನಗೆ ಎಂಕೆಲ್ಲ ಪುರ ಮುಗಿಯೊಂದು ಬತ್ತನತ ಅದೇ ಮುಟ ಬರ್ಪುಜೆ ಪ್ರಸನ್ನೆರಡು ಬೈಲುಡ್ದು ಸೀದಾ ತೆನ್ಕೈಗೆ ಆಂಡ ಇರ್ನ ಈ ವರ್ಣನೆ ಪೂರ ಬಾರಿ ಶೋಕುತ್ತುನ್ ಆಂಡ ಅಲೆಗು ಸೂಟ ಜಾತೆವು ಬೊಕ್ಕ ಸಿದ್ದರಾಮಣ್ಣ ಇತ ಇರ್ನ ಬಗ್ಗೆ ಮಸ್ತ್ ತೆರಿಯೋಡು ಜನಕುಲಿಗೆ ಮಸ್ತ್ ಆಸೆ ಪುಂಡು ಅವು ಮತ ಕೇನೊಡುತ್ತು ಒಂದು ಕೇನೊಡುತ್ತು ನೀರು ತಿಕ್ಕುಜಾರ್ ಅಂಚೆ ನೀರು ಮೂಲ ಎಂಕಲೆಗೆ ತಿಕ್ಕಿದಾರೆ ಅಂಚದ ಎಂಗಳ ಪಂತೇರು ಕೆಲವರು ಅವು ಒಂದು ಕೇನೊಡು ಇತ ಪ್ರತಿ ಒಂಜಿ ಕಲಾವಿದೆ ಏರ್ಲ ಒಂಜಿ ಕಲೆತ್ತ ಫೀಲ್ಡ್ಗೆ ಪೋಪಿನಿಂದ ಯಕ್ಷಗಾನ ಒಪ್ಪು ನಾಟಕ ಒಪ್ಪು ಪಿಕ್ಚರ್ ಈ ಫೀಲ್ಡ್ಗೆ ಪೋಪಿನಿಂದ ಇಲ್ಲದ ಅಗಲಿಗೆ ಇಷ್ಟ ಒಪ್ಪುಜಿ ದೇವನಾಗ ಇಷ್ಟ ಒಪ್ಪುಜಿ ಬಂದಾಗ ನಾಟಕ ಯಕ್ಷಗಾನದ ಅಗಲಿಗೆ ಅಭಿರುಚಿ ಇಜ್ಜಿಂದತ್ತೆ ಆಂಡ ಎನ್ನ ಮಗೆ ಆ ಫೀಲ್ಡ್ಗೆ ಪೋಂಡ ಆಯನ ಬದುಕು ಬಿಡೋ ಏನಂತ ಆಯ್ ಬೆನ್ಪೆನ ಆಯನ ಕಾರ್ಡ ಗುಂತರಗಾವ ಅತ್ತಾಗಿ ಬದುಕುಡು ದುಂಬುಗು ಬಂಗೋಡು ಬರುವೆ ನೆನಪಿನ ಒಂಜೇ ಉದ್ದೇಶಡೋಗಲಾಗಿ ಪೋಪಿನ ಬೊಡ್ಚಿಂದ ಬನ್ಪೇರು ಅಂಚ ಈರಿ ಯಕ್ಷಗಾನ ಫೀಲ್ಡ್ಗೆ ಪೋಪೆಂದು ಬಂದಾಗ ಈರ್ನ ಈ ನಿರ್ಧಾರದೊಟ್ಟಿಗೂ ಇರ್ನ ಅಮ್ಮೇರಿತ್ತೇರ ಬಕ ಯಾಂದನೆ ಕಲ್ಲ ಮಾಟಿಟ್ಟು ಪಿಂಕಿದ್ದೀನಿ ದಾದ ಬತ್ತೇರುವರಿ ಅಮ್ಮಿರಿತ್ತೇರೆ ಬಂಡ ಅಮ್ಮೇರು ಸೈತಿನ ಬಕ ಯಾನ್ ಪುಟ್ಟಿದ್ದೀನಿ ಇಲ್ಲ ಇವ್ರು ಭಯಂಕರ ಪೆದಂ ಪಾತಿರ್ನಕ್ಕೆ ಅರ್ಥ ಬಿಡಿ ಒಟ್ಟಾರೆ ಪಾತಿರ ಇವ್ರು ಭಯಂಕರ ಪೆದಂ ಮಾರ ಅಮ್ಮೇರ್ನ ಸಪೋರ್ಟ್ ಇತ್ತು ನಾಕೇನು ಕರೆಕ್ಟ್ ಏನು ಮಾರಲ್ಲ ಯಾನ್ ಕರೆಕ್ಟೇ ಪಾತಿರಂದಿಲ್ಲ ಆರು ಅಮ್ಮೇರಿತ್ತೇರ ಬಂಡ ಇದು ಅಮ್ಮೇರ್ನ ಸಪೋರ್ಟ್ ಇತ್ತಂಡೆ ಅಮ್ಮೇರು ಆಟೋಗು ಬದ್ದ ದ್ವೇಷಿ ಒಂಜಿದ ನಾನು ಕಟೀಲ್ದ ಮೇಳ ಆಟೋ ಹೋದು ಬನ್ನಾಗ ಹುಲ್ಲಿ ಆತನ ಬಂಡದು ಅಮ್ಮೆರಡ ಕೆಣದೆ ಪೋತಿನಕ್ಕೆ ಮನದ ನಿಂಗೆ ಸರಿ ಹಾಕಿದೇರು ಮನದನೇ ರಾತ್ರಿ ಎಂಕ ಹಾಕುವೇರು ಬಂಡದು ಅಪ್ಪನ ಒಂಜಿ ಸೀರೆಯನ್ನು ಪೋತಬಹುದು ಗೋಲ್ದ ಮರಟಿ ಅಂಜೆ ಇದೆ ಕಟೀಲಿಡ್ದು ಸುಬ್ರಾಯಾಚಾರಿ ಬಂಡದು ಆರು ಬನ್ನಾಗ ಆರು ಮಿತ್ತು ತೂಯಿನ ರಾತ್ರಿ ಪೋಡ್ತದು ಬಕ್ಕ ಒಂಜು ಆರು ಜೈದಿನ ಒಂಜಿ ಕತೆ ಉಂಡವು ಅಂಚ ಅಮ್ಮೇರ್ನಲ್ಲ ಅಪ್ಪನೆಲ್ಲ ಈಗ ಬೆಂಬಲ ಇಜ್ಜಾಂಡು ಅಂಚ ಯಾನ್ ಎನ್ನ ಸ್ವಂತ ಕಲ್ತೀನಿ ತೊಂಡ ಎರಡಲ್ಲ ನಾಟ್ಯ ಕಲ್ತದತ್ತು ಯಾನ್ ಎನ್ನತ್ತಿಗೆ ನಲ್ಪೆರೆ ಕಲ್ತೀನಿ ಅಂಚ ಅದು ಎಂಕ್ ಚೆನ್ನಪ್ಪ ಶೆಟ್ಟರು ಒಂಜಿ ಗುರುವಾದ ದಿಕ್ಕೇರು ಎನ್ನ ಶಬ್ದಲೇನು ಪುರ ತಿದ್ದೇರೆ ಆ ರೀತಿ ಹೆಜ್ಜೇರು ಅರಿಯಡ್ದಾರೆ ಯಾನು ಈ ಯಕ್ಷಗಾನೋಡು ಈತು ಬುಳೆಯರ ಕಾರಣ ಏನು ಖಂಡಿತವಾಗಿ ಬೊಕ್ಕಲೊಂಜಿ ವಿಶೇಷದಾದಂದು ಬಂದಾಗ ಇನಿ ನವೆಂಬರ್ 1ನೇ ತಾರೀಕು ಕರೆಕ್ಟೇ ಇನ್ನೀತ ದಿನ ಇರೆಗೆ ಕರ್ನಾಟಕ ರಾಜ್ಯೋತ್ಸವ ತೆಗೆದಿನ ದಿನ ಅಂದೆ ಕರೆಕ್ಟ್ ಅದೇ ಅವೇ ಪನ್ಪನು ಈ ಒಂದು ವೇದಿಕೆಗೆ ಬೈದಿನ ಇರು ಮಲ್ಲ ಭಾಗ್ಯ ಅಂತ ಪನ್ಪನು ಕೆಲವೇರು ಪನ್ಪೇರು ಏರಿಯರ್ನ ಕೈಕಾರ ಬತ್ತದು ರಾಜ್ಯ ಪ್ರಶಸ್ತಿಗೆ ತೊಂಡೇರಿ ಸೀತಾರಾಮಣ್ಣ ಎಂದು ಬಂಡದು ಏನಡ ಆ ಒಂದಿನ ಕೊಡು ಪನ್ಪೇರು ನಿಜವಾದ್ಲತ್ತು ಅಭಯ್ ಚಂದ್ರ ಜೈರೇರು ಆರೇ ಎನ್ನ ಸೀತಾರಾಮಣ್ಣ ಐತೆ ಅನ್ ಪುರ್ಸೊತ್ತುಡ್ಲಿ ಇರ ಬೈಡಟ್ ಕೊಡಪುಳ್ಳಿ ಎಂದು ಪಂಡಿನಕ್ಕೆ ಎನ್ನ ಕಡಪುಡಿಯೇ ಆರೈತ ನಾಲ್ ಪ್ರತಿ ಮಲ್ತದ್ದು ಮುಖ್ಯಮಂತ್ರಿನ ಕಲೆ ಕೊಡ್ತೀರಿ ಜಯಮಾಲಕ್ಕಲ ಬರ ಸೇರಿದು ಒಟ್ಟಿಗೆ ದನಿಕಲ್ಲ ಸೇರಿದು ಅಕ್ಕುಲು ಮೆಚ್ಚಿಗೆ ಅದು ಕೊಡ್ತೀನಿ ಅಂತಂದೆ ಯಾನು 10 ಸರಿ 50 ಸರಿ ಯಾನು ಓಡಿಗೆಲ್ಲ ಹೋತೀನಿ ಏನೆತ್ತು ಒಂಜಿ ಸರ್ತಿ ಮಾತ್ರ ಅಭಯರ್ ನಿಲ್ಲಡೆ ಹೋತೆ
ಖಂಡಿತ ಸಂತೋಷ ಖಂಡಿತ ಉಂಟು. ಸಿದ್ದರಾಮಣ್ಣ ಇರ್ನ ಕಲೆತ ಬಗ್ಗೆ ಇರಿಗೆ ಕಲೆತ ಮಿತ್ತುಪ್ಪುನ ಭಕ್ತಿ ಅಂಚನೆ ಇರ್ನ ವಾಕ್ಚಾತುರ್ಯದ ಬಗ್ಗೆ ಎರೆಗೆಲ್ಲ ಡೌಟ್ ಇಜ್ಜಿ ಅವು ನಮ್ಮ ತುಳುನಾಡದಗುಲು ಪೂರಗಲೆಗೆಲ್ಲ ಗೊತ್ತಿತ್ತಿನ ವಿಷಯ ನಾಲ್ನೇ ಫಸ್ಟ್ ಕ್ಲಾಸ್ ಪಾಸ್ ಸಿದ್ದರಾಮಣ್ಣ ಬೊಕೊಂಜಿ ಈ ರೀತಿ ರಪ್ಪ ಪಣ್ಣಾಗ ಬಂಡ ರಬಕ್ಕ ಇರು ಪೆದಂ ಪಾತೆ ರಬಕ್ಕ ಬೆಚ್ಚಾಪಾರಿರು ಯಾನೊಂಜಿ ಪನ್ಪುನು ಕೆಲವರು ಪನ್ಪೇರು ಅದು ಯಾಂದಲ್ಲ ಯಾನು ಎನ್ನೈಟಿಗೆ ಇರ್ನತ್ತು ಏರ ಪಂದಿರು ಕೇಂದ್ರ ನಾತೆ ಇದು ಸಿದ್ದರಾಮಣ್ಯ ಬಂಡ ಆರು ಇತ್ತೆ ಯಕ್ಷಗಾನ ರಂಗೋಡುಪನ ರಬಕ ಇತ್ತೆ ಚರ್ಚೆ ಬೋರುಣು ಇತ್ತೆ ಆರೊಂಜಿ ಎಲ್ಲೇ ಸೇವಕನ ರೋಲ್ ಮಲ್ತಂಡಲ್ಲ ಚರ್ಚೆ ಬೋರುಣಂದ ಅರಸುನ್ಲ ಬುಡುಪು ಜೇರನ್ ಅವಂದ ಅವು ಅಂಚತ್ತು ದಯಪಂಡ ಯಾನ್ ಪಾತೀರ್ ನಂದು ಎದುರ್ದ ಪಾತ್ರಧಾರಿ ಆ ಪೂರ ಐತ ವಿಷಯನು ಸಂಗ್ರಹ ಮಲ್ತು ಬತ್ತಂಡ ನಮ್ಮ ಪನೋಡ ಇನ್ನ ಅಗತ್ಯ ಪೂಜಿ ಅಕುಲ್ ಖಾಲಿ ಮೇಲ್ನೋಟಕ್ಕೆ ಮಾತ್ರ ಜಡ್ಡು ವಿಷಯನು ಸಂಗ್ರಹ ಮಲ್ತದ ಯಾನ್ ಅಂಚ ಇಂಚ ಅಂತ ಬಂದಾಗ ಆಯ್ತ ಮುದಲೆ ಹೆಂಗೆ ಗೊತ್ತು ಯಾನ್ ಅವೇನು ಪಂಡ್ಪ್ಯಾನ್ ಅಂಚದ ಪ್ರೇಕ್ಷಕರಿಗೆ ಅವು ಸರಿ ಮನದಟ್ಟ ಅವಡ ವಿಷಯ ఆయన ಅಡ್ರೆಸ್ ಎಂಜಿನ ఆయన ಅಪ್ಪೆಮ್ಮೆರು ಆಯ್ ಒಲ್ಪತ್ತಿನ ದಾದ ಮಲ್ತಿನ ಸರಿಯಾದ ಪಣ್ಣಂಡ ನಮ್ಮ ಪಾತ್ರೆಯೋಡ ಏನು ಅಗತ್ಯ ಪೂಜಿ ಅಕಲಿಗೆ ಸಾತ್ ಕೊರಂದೆ ಪಾಪ ಇದು ಯಕ್ಷಗಾನೋಡು ಚರ್ಚೆಯಲ್ಲಿ ಪುರ ಬೂರುನು ಕೆಲವು ಸಲ 1 ಗಂಟೆ 2 ಗಂಟೆ 3 ಗಂಟೆ ಚರ್ಚೆಯಲ್ಲಿ ಪುರ ಬೂರ್ದಿನಲ್ಲ ಉಂಡು ಚರ್ಚೆ ಎప్పుడు ಮಾರ ಚರ್ಚೆ ಬನ್ನಿ ಬಕ್ಕ ಇತ್ತು ಎಂಕಲ್ನ ಇಟ್ಲ ಎಂಕಲ್ನ ಫೀಲ್ಡ್ ಎಲ್ಲ ಪುಣ ಕೊರನಾಗ ಲಾಸ್ಟ್ ಕೊರನ ಬನ್ ಪೇರು 5,000 ಕಮ್ಮಿ ಕೊರಕ 10,000 ಮನ್ಬೇಕಲ್ವೇ ಆಯನ ಚರ್ಚೆ ಬನ್ನಾಗ ಉಂದಿ ದೊಡ್ಡದ ಚರ್ಚೆ 5-10 ಕಮ್ಮಿ ಕೊರಿ ಅಂಚತ್ತು ಈ ಯಕ್ಷಗಾನೋಡು ಚರ್ಚೆ ಬೂರ್ನು ಬನ್ನಾಗ ರಡ್ಡು ಮಲಮಲ್ಲ ಮೇಧಾವಿ ಕಲಾವಿದರು ಎದುರು ತಿಕ್ಕಿಯರಂದಾಂಡ ವಿಚಾರದ ಬಗ್ಗೆ ಚರ್ಚೆಯಲ್ಲಿ ಬೂರ್ನು ಅಂಚತ್ತವು ಪಾತ್ರನ ಬಗ್ಗೆ ಸಿದ್ದರಾಮಣ್ಣ ಯಾನಿಡೊಂಜಿ ಕೇನು ಇದು ಯಕ್ಷಗಾನ ಇರ್ಪಂಡರು ಅಲ್ಪ ರಂಗಸ್ಥಳೋಡು ಚರ್ಚೆ ಪೂರುಂಡು ಒಂಜಿ 2 ಗಂಟೆ ಮೂಜಿ ಮಲಮಲ್ಲ ಚರ್ಚೆಯಲ್ಲಿ ಪೂರ ಆಯ್ಬಕ್ಕಲ್ಲ ಯಕ್ಷಗಾನದ ರಂಗಡದು ಜತ್ತಿ ಬೊಕ್ಕಲ ನಿಗುಲ್ದಲ್ಲಂಚ ಮಸೆಲೊಂದಲ್ಲ ಹೋಪಾರ ಇಜ್ಜಿ ಹೌದಲ್ಲಜ್ಜಿ ಅವು ರಂಗೋಡು ಪಾತ್ರ ಮಾತ್ರ ತಂದೆ ಪಿದೈಡು ಬಂದಾಗ ನಮ್ಮ ದೋಸ್ತಿಲ ಅದೇ ಉಪ್ಪು ಅವು ಸುಮಾರು ಜನ ಏತೋ ಜನ ಪಂತೇರಿ ಯಾನು ಪೆರಡೂರು ಮೇಲೆ ಉಡುಪುನಾಗ ಅಕುಲಿತ್ತೆ ಅಮ್ಮೆಮಿತ್ತ ಪನ್ಪಿನ ವಾದ ಎಂಕೆ ಆವೊಂದಿತ್ತು ತುಂಬ್ರಿ ಭಾಸ್ಕರಗ್ಲಿ ಎಂಕಲ ಆ ಪೊರ್ತುಡು ಸುಮಾರು ಜನ ಪಣಂತೀರಿ ಇತ್ತು ಉಲಾಯ್ಬೋದು ಮಕ್ಕಳು ಹಾಕೋನು ಬೇರೆ ನೋಡಿ ಐದು ಬಕ್ಕ ಹಿಂಗೆ ಅರ್ಧ ಗಂಟೆ ಪುರುಸುತ್ತು ಎಂಕಲು ಒಂಜೇ ಬೂತಿಟ್ಟು 2 ಜನ ಪಾಲ್ ಮಲ್ತು ಉಣ್ಣೋನಿತ್ತು 500 ರೂಪಾಯಿ ಪಂತಗಟ್ಟದ 5 ದಿನ ಇತ್ತೇರು ಅಂದೆ ಖಂಡಿತವಾದ ಅವೊಂಜಿ ಕಲಾವಿದನ ಮಲ್ಲಗುಣ ದೇವನ ಪರಕಾಯ ಪ್ರವೇಶ ಅವು ನಮ್ಮ ವೇದಿಕೆ ರಂಗ ವೇದಿಕೆ ಉಪ್ಪನಾಗ ಮಾತ್ರ ಆ ಒಂಜಿ ಇನ್ನು ಚರ್ಚೆಯಲ್ಲಿ ಪುರ ಅನ್ನ ಖಂಡಿತ ಸಿದ್ದರಾಮಣ್ಣ ಈ ಒಂಜಿ ವೇದಿಕೆಗೆ ಬೈದರೆ ಇನ್ನು ಎಂಕಲ್ಲ ಮಲ್ಲ ಪುಣ್ಯ ದೇವನ ಇರ್ನಂಚಿತನ ಕಲಾವಿದನ ಎಂಕಲೊಂಜಿ ಲೆಪ್ಪರಜ್ಜಿ ಇರೈಕ್ ಒಪ್ಪಿದು ಬೈದರೆ ಇನ್ನು ಈ ಬಲೆ ತೆಲಿಪಾಲದ ವೇದಿಕೆದ ಪರವಾದ ಇರೆಗೊಂಜಿ ಮಾನದಿಗೆ ಮಲ್ಪರ ನಮ್ಮ ಜಡ್ಜಸ್ ಬೊಕ್ಕ ನವೀನ್ ಶೆಟ್ರು ಇಡೆಗೆ ಬರಂದುಲ್ಲೇರು ಧೈರ್ಯದವನ್ನ ಸ್ವೀಕಾರ ಮಾಡ್ತಾರೆ ಯಕ್ಷಗಾನದ ಕಲಾವಿದರು ಹಿಂಗೆ ಭಾರಿ ಏಪಲ ಮೋಕೆ ಹಿಂಗೇಪಲ ಅಕಲು ವಿಸ್ಮಯ ಅದು ತೋಜುವೇರು ಸಿದ್ದರಾಮಣ್ಯನೇ ಪಂಡೇರು ಯಾನ್ ಕಲ್ತಿ 4ನೇ ಕ್ಲಾಸ್ ಅಂದು ಸಿದ್ದರಾಮಣ್ಯ ಮಾತ್ರ ಹೆಂಗೆ ಗೊತ್ತಿತ್ತಿಲ್ಲ ಕೊಡು ದುಂಬದ ಕಲಾವಿದರು ಅಂತ ತೊಗೊಂಡ್ರೆ ಹೆಚ್ಚಿನ ಕುಲ್ ಕದಿಲ್ಲ ಆತೆ 4ನೇದು 7ನೇ ಮುಟ್ಟ ಅಂಡಕಲ್ಲ ಪಾತೆರ ಕೇಂಡ ಬಹುಶಃ ಒಂಜಿ ಒವೇ ಕನ್ನಡದ ಎಮ್ಮೆ ಮಲ್ದಿನ ಆತನ 5 ಮಿತ್ತು ಸಾಧನೆ ಮಲ್ದಿನ ಕಡೆಲ್ಲ ವೈಕ್ಲ ಕಮ್ಮಿ ಜಾಂದಿಲಕ ಅತಂದನ ಒಂಜಿ ಪುಂಡಿ ಹೆಚ್ಚನೆ ಪೊರ್ಲುಡು ಆ ಪೊರ್ತುಡು ಆ ಶಬ್ದಲೇನು ಮೊಡೆಪಿನಂಚಿತ್ತಿನ ಶಕ್ತಿ ಸಾಮರ್ಥ್ಯಗಳಿಗೆ ಆ ದೇವರೇ ಕೊಡ್ತಿರೋದಾನ ಕಲಾ ಅಪ್ಪೆ ಕೊಡ್ತಿರೋದಾದನ ಅಂಚಿತ್ತಿನ ಅದ್ಭುತ ಕಲಾವಿದೆ ನಮ್ಮ ಸೀತಾರಾಮ್ ಕಟೀಲ್ರು ಅರ್ನ ಪಾತ್ರೋಲೆ ಏನು ಪನ್ನು ಇನಿಕ್ಲ ಒಂಜೊಂಜಿ ಪಾತ್ರೋಲ ಚರಿತ್ರೆಲು ಅವು ವಿಜಯ ಉಪ್ಪರೆವು ಮಕರಂದ ಉಪ್ಪರೆವು ಪೌಂಡ್ರ ಕದ ಚಾರ ಉಪ್ಪರೆವು ಹತ್ತಂದಾಂಡ ಮಂತ್ರವಾದಿನ ಪಾತ್ರ ಉಪ್ಪರೆವು ಹತ್ತಂದಾಂಡ ದೂತೆ ಉಪ್ಪರೆವು ರಕ್ಕಸನ ದೂತೆ ಉಪ್ಪರೆವು ಮಾಲಿನ್ಯ ದೂತೆ ಉಪ್ಪರೆವು ಸಿದ್ದಣ್ಣ ಶೆಟ್ಟಿ ಉಪ್ಪರೆವು ಒಂದೇ ಪೂರ ತೂಣಂದಾಂಡ ಇನಿಕ್ಲ ಒಂಜಿ ಮಾದರಿ ಐತ ಒಟ್ಟಿಗೂ ಆರ್ಯ ಕಡೆ ಬಂಡೇರಿ ಸಿದ್ದಗಟ್ಟೆ ಚೆನ್ನಪ್ಪ ಶೆಟ್ಟರಿಗೆ ಯಕ್ಷಗಾನದ ಕಲಕ್ ಒಯ್ತೊಂದು ಬೈದರೆ ಅಂಚನೆ ಜನ್ನಮಾಣಿ ಅರ್ನ ಪಾತ್ರಗಳು ಒಂಜಿ ವಿಶೇಷವಾಯಿನ ದಾಖಲೆ ಬರೆತಿನಂಚಿತ್ತಿನ ಪಾತ್ರೋಲು ಒಂಜೊಂಜಿ ಪಾತ್ರೋಲ ಒಂಜೊಂಜಿ ಚರಿತ್ರೆಯಲ್ಲಿ ನಿರ್ಮಾಣ ಒಂದು ಐತ ಒಟ್ಟು ಗರಿ ಕುಡೊಂಜಿ ಪುಗಾರ್ತೆಂಡು ಅರ್ ಖಾಲಿ ಒಂಜಿ ಯಕ್ಷ ಹಾಸ್ಯ ಕಲಾವಿದೆ ಮಾತ್ರ ಹಾಸ್ಯ ಪಾತ್ರಗಳ ಗಂಭೀರವಾಯಿನ ಒಂಜಿ ವಿಚಾರ ಕನಿಪಿನಂಚಿತ್ತಿನ ಶಕ್ತಿ ವಿಶೇಷವಾಯಿನ ಆ ಸಾಹಿತ್ಯ ಹರಡೊಂಡವನ ಕಡೆ ನಮ್ಮ ದುಂಬದಿ ಕಡೆ ದಿಯರು ಒಂದು ಪುರ ಎಂಚ ಸಾಧ್ಯ ಬಂಡು 4ನೇ ಕ್ಲಾಸ್ ಕಲ್ತದು ಎಂಕಿ ನೀವುಟಲ್ಲ ಉತ್ತರ ತೆಗೆದು ಜೀರಣದ ಕೊರಪರಕ್ಕೆ ಎಂಕ್ ಮುಖ್ಯ ಕಾರಣ ಸಿದ್ದಗಟ್ಟೆ ಚೆನ್ನಪ್ಪ ಶೆಟ್ಟಿ ಆರು ಏಪಲ ಓದೊಂದು ಉಪ್ಪೇರು ದಯಂದು ಕೆಂಡ ನಮ್ಮ ಆಯ್ನಾತ್ ವಿಷಯದ ಬಗ್ಗೆ ಜಾಗೃತಿ ಓಡಮ್ಮ ಅಂದು ಪಣಂತೇರು ಅಂಚದ 6 ಓದು ನಿಂತುವುದು ಎಂಕಲ ಓದರೆ ಒಂಜಿ ಮನಸ್ಸಾಂಡು ಬೊಕ್ಕ 6 ಪನ್ಪಿನ ಪ್ರತಿ ಒಂಜಿ ವಿಷಯ ಎಲ್ಲ ದಿನ ಒಂಜೊಂಜಿ ಚರಣದ ಯಾನು ಬಾಯ್ಪಾಠ ಮಲ್ತೊಂದು ರಂಗಡವು ಇನ್ನು ಪಣೊಂದಿತ್ತೇನೆ ಬೊಕ್ಕ ಎಂಕಿ ಪುಸ್ತಕ ಗೆತ್ತೊನ್ಗಂದು ಮನಸ್ಸಾಂಡು ಏನಂದ್ರೆ ಸಾಧಾರಣ 80,000 ರೂಪಾಯಿದ ಪುಸ್ತಕ ಉಂಡು ಸಮಯ ತಿಕ್ಕನಾಗ ಅವೇನು ನಾನು ಓದೊಂದು ಉಪ್ಪೆ ಎಡ್ಡೆಡ್ಡೆ ವಿಷಯಲಿ ನಾನು ಅವನ ಜೋಡಣೆ ಮಲ್ತದ್ದು ಏನು ಜನಕ್ಕಲಿಗೂ ಕೊರ್ರೆ ಪ್ರಯತ್ನ ಬರೆಯುವುದಿಲ್ಲ ಒಂಜಿ ಪಾತ್ರ ಒಂಜಿ ಪುಸ್ತಕ ಓದೋಣಂದಾಂಡ
ನಂಗೆ ಖಾಲಿ ಹೋದರೆ ಅಂಜಿ ಕೆಲವು ಗಂಟೆಲು ಬೋಡವ ನಾ ಬರಿತಿನಾರು ಎತ್ತೋ ತಿಂಗಳು ಗಟ್ಟಲೆ ಐತೆ ಪಿರೋಡು ಬೆಂತೀರು ಆ ಮಾತ ಜ್ಞಾನ ಕೆಲವೇ ಗಂಟೆ ನಂಗೆ ತಿಕ್ಕೊಂಡು ಈ ಒಂದು ಎಡ್ಡೆ ಸಂದೇಶನ ಕೊರಿಯರು ಆಯ್ತಾ ಒಟ್ಟುಗು ಈರ್ನ ಕುಣಿತೀನಿ ಹೆಂಗೆ ಗೊತ್ತಿ ತಿಳ್ಕೊಂಡು ಸಾರತ ವರ್ಮಂತ 55ನೇ ವಿಶ್ವಡಿ ಇರು ಪುಟ್ಟಿದ್ದಾರೆ ಆಲೆ ಕೊಡ್ತು ಅಚ್ಪತ್ತೈದು ವರ್ಷ ಇನ್ನಿಕ್ಲ ರಂಗಸ್ಥಳ ಜತ್ತರಂದಂಡ ಹೂವೇ ಜವನರಿಗೆ ಕಮ್ಮಿ ಜನಲಕ್ಕೆ ದಿಗಿನ ಹಾಕುವರು ಒಂದು ಬರೋ ಈ ಶಕ್ತಿ ಅಂಚ ಯಾನು ದಿನವಲ ಒಂಚೂರು ಯೋಗಾಸನ ಪುರ ಮಲ್ಪೆ ಬೊಕ್ಕ ಮಸ್ತ್ ಬೇಲೆ ಮಲ್ಪೆಯಾನು ರಾತ್ರಿ ಪಗಿಲು ಬೇಲೆ ಮಲ್ತೊಂದಿಪ್ಪೇನು ದೇಹಕ್ಕೆ ಒಂಚೂರ್ಲೆ ಇಂಕ ಆಯಾಸಜ್ಜಿ ಇತ್ತ ಸಂದರ್ಭ ಹೊತ್ತಲ್ಲಿ ಒಂಜಿ ಅಯ್ಯೋ ಅಜ್ಜಿಪ್ಪ ಯಾನು ಲಾಗಿದ್ದು ತೊಜಪವೆ ಬೊಕ್ಕ ಈ ಕೊರೋನಾದ ಪುರತುಡ್ಲ ಎಡ್ಡೆಡ್ಡೆ ಕಷಾಯನ ಯಾನು ಡೈಲಿ ಮಲ್ತು ಪರೊಂದಿತ್ತೆ ಅಂಚಾದು ಯಾನು ಉಲ್ಲಾಸೊಡೊಲ್ಲೆ ಐರ್ದಲ ಎಂಕ್ ಟಾನಿಕ್ ಎನ್ನ ಅಭಿಮಾನಿಲು ಅಕುಲು ಎನ್ನ ಮಿತ್ತು ದೀತಿನ ವಿಶ್ವಾಸ ಆ ಪ್ರೀತಿ ಓಡೆ ಪೊಂಡಲವ ಊರು ಪೊಂಡಲವ ದೇಶವು ಪೊಂಡಲ ಸೀತಾರಾಮಣ್ಯನ ಬತ್ತು ಪಾತಿರ್ಪವಿರುತ್ತೆ ದೇವರು ಎಡ್ಡೆಡ್ ಪಂಡ ಇಂಕ ಆಶೀರ್ವಾದ ಮಲ್ದೇರು ಅಕಲ್ನ ಆಶೀರ್ವಾದ ಬಲೊಟ್ಟು ಯಾನು ಇತ್ತು ಚುರುಕಾದ ಉಪ್ಪೆರ ಕಾರಣ ಅಂದು ಹನ್ನೆಣ್ಣು ಬೇತೆ ಬೇತೆ ಮೇಳೊಡ್ಲ ಇರು ಕದ್ರಿ ಮೇಳ ಬೋಚು ಸುರುಕು ಕದ್ರಿ ಮೇಳ ಪೆರಡೂರು ಮೇಳ ಸಾಲಿಗ್ರಾಮ್ ಮೇಳ ಇರ್ಬೇಕ ಹನುಮಗಿರಿ ಮೇಳ ಬೊಕ್ಕ ಒಂಜಿ ವರ್ಷ ಎಂಕುಲೆ ಒಂಜಿ ಪಾಲುದಾರಿ ಕೆಡೆ ಪುತ್ತೂರು ಮೇಳ ಮಲ್ತಿತ್ತ ಅಶೋಕ್ ಶೆಟ್ರು ಯಾನು ಇಂಚಪುರ ಸೇರಿದು ಬೊಕ್ಕ ಹೊರಕಡೆ ಐತಪ್ಪೆ ಇದು ಬೊಕ್ಕ ಬೇತೆ ಚಿಲ್ಡ್ರೆ ಬಲ್ರೆ ಮಾತ ಮೇಳೊಳಗಳ ಯಾನು ಪೋಪೇನೆ ಚಿಲ್ಡ್ರೆ ಚಾರ್ಲಿ ಚಾಪ್ಲಿನ್ ಬಿರ್ದಲಿದ ಬಗ್ಗೆ ಯಾನು ಒಂಜಿ ಗೆಜ್ಜೆ ಪೂಜೆದ ವರ್ಷ ಐಟು ಮಸ್ತ್ ಪರ್ಪಿನ ಹಾಸ್ಯ ಕಲಾವಿದರನ್ನ ಕುಳಿತೇರು 2-3 ಜನ ಯಾನ ಪಕ್ಕ ಚಾಲ ಪರೊಂದಿಜ್ಜಾಂಡು ಒಂಜಿ ಕುಡಿಯನ ಒಂಜಿ ಪಾತ್ರ ತೆಗಣಿ ಎಂಕ್ ಗೆಜ್ಜೆ ಪೂಜೆದ ಕುಡುಕನ ಕಾಳು ಒಂದು ಬಂಡದು ಬಹುಶಃ ಅಣ್ಣೆ ತೂದುಪೋಡು ಐಟಿ ಯಾನು ಮಸ್ತ್ ಒಂಜಿ ಬ್ಯಾಲೆನ್ಸ್ ಮಲ್ತೊಂತೆ ಎಂಕ್ ಸ್ಪ್ರಿಂಗ್ ಬ್ಯಾಲೆನ್ಸ್ ಹಾಸ್ಯಗಾರ ಅಂದೆ ಪಂಡದು ಉದಾಹರಣೆ ಅಂಚ ಬಂಜಿಡ್ ತಿರುಗುನ ಮೈ ಕೈ ಪೀಂಟ ಅವನ ಬರ ಬೊಕ್ಕ ಕ್ರಮೇಣ ಒಂಜಿ ಪ್ರಶಸ್ತಿ ಕೊರ್ನಾಗ ಯಕ್ಷರಂಗದ ಚಾರ್ಲಿ ಚಾಪ್ಲಿನ್ ಪನ್ಪಿನ ಪ್ರಶಸ್ತಿ ಕೊರ್ದು ಎಂಕ್ ಸನ್ಮಾನ ಮಲ್ತೇರು ಐದು ಬೊಕ್ಕ ಮಾತೇರ್ಲ ಏನೋ ಅಂಚೆರಿ ಲೆಪ್ಪೆರ ಶುರು ಮಲ್ತೇರು ಇರ್ನೊಂಜಿ ಅಭಿಮಾನಿ ಇರ್ನ ಬರೀಟೆಲ್ಲರ್ ಆರದಾದ ಕೇಂದ್ರ ಉಂಡು ಪನ್ಪೇರ್ಕೆ ಎನ್ನ ಈ ಕಡೆ ಪಂಡ್ಲಕ್ಕೆ ಬಾರಿ ಮೊಕದ ಕಲಾವಿದೆ ಅವರ ಅಹಂಕಾರದ ಅಂತಿನ ಕಲಾವಿದೆ ದೀಪನಾಗ ವಿದ್ಯಾ ದದಾತಿ ವಿನಯ ಪನ್ಪೇರು ಅಂಡ್ ಇನ್ನೇನು ವಿದ್ಯೆ ಬತ್ತನು ವಿನಯ ಪೋಂಡು ಸಮೃದ್ಧಿ ಬತ್ತನು ಸಂಸ್ಕಾರ ಪೋಂಡು ಪನ್ಪೇರು ಅಂಡ ಸೀತಾರಾಮಣ್ಣ ಇನ್ನೇ 10-30 ಜನ ದೋಸ್ತಿಯಾರು ಅರನ ಅಭಿಮಾನಿಯಾನು ಅಂಚಾದ ಎರಡು ಈ ಹೆಮ್ಮೆಯಿಂದ ಬೀಗುವುದಕ್ಕೆ ಬದಲಾಗಿ ಧನ್ಯತೆಯಿಂದ ತಲೆ ಬಾಗಬೇಕು ಅನ್ಪೇರು ಹಿರಿಯರು ಅವು ಅಂಚಿನ ಮಲ್ಲ ಗುಣ ಉಂಡು ಎಂಕುಲು ಪನ್ಪೇರ್ತಿ ಶತಂ ಜೀವ ಶರದೋ ವರ್ಧಮಾನ ಪಂಡ್ಲೆಕ್ಕ ಇಜ್ಜಿತ್ನ ಕಲಾವಿದ 100 ವರ್ಷ ಬದುಕುಡು ಯಾನು ಮರಣಿರೋ ಪಂಡೆ ಲಕ್ಷಾಂತರ ರೂಪಾಯಿ ಮನುಷ್ಯಗೂ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೊಡೋದಂಡ ಒಂಜಿ ಕಲಾವಿದೆ ಲಕ್ಷಾಂತರ ಜನಗೂ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೊರಪೆಗೆ ದಟ್ ಹ್ಯಾಪಿನೆಸ್ ಇಟ್ ಈಸ್ ಇಂಟರ್ನಲ್ ನಾಟ್ ಎಕ್ಸ್ಟರ್ನಲ್ ಇತ್ತು ನಮ್ಮ ಕಾರ್ ಬಂಗ್ಲೋ ಅವು ಬತ್ತು ಅವು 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 ಸುಖತ್ತು ನಿಗೆಲ್ಲ ಮಾನಸಿಕ ನೆಮ್ಮದಿ ಉಂಡತ್ತೆ ಇದು ಖಾತಿರ್ ಬರುತ್ತೆ ಇದು ಏನು ಖುಷಿ ಟುಲ್ಲೆ ಇಂದು ಬಂದದ್ದು ಅವು ಬಾರಿ ಮಲ್ಲ ಒಂದು ಇನಿ ತೂವೊಂದಲೆ ಎಂಕಲ್ನ ಒಂಜಿ ವಿಷಯ ಪನ್ನೊಂದಂಡ ಇತ್ತೆ ಕೊರೋನಾ ಏತ್ ಮಲ್ಲ ಒಂದು ಪನ್ನುವಂಡಾಗ ಮಣ್ಣು ಒಂಜಿ ಘಟನೆ ಪನ್ಪೆ ನವೀನಣ್ಣ ಬಳ್ಳಾರಿಡು ಒಂಜಿ ರಕ್ತರಾತ್ರಿ ಪಂಡದು ಬಹುಶಃ 10,000 ಪ್ಲೇ ಆತನು ಆ ಬಾಗುಡು ಪೂರ ಉತ್ತರ ಕರ್ನಾಟಕಡು ಪಕ್ಕ ಗೌಡ್ರ ಗದ್ಲ ಪಂಡದು ಅವ್ರು ಒಂದು 10,000 ಪ್ಲೇ ಆತನು ಐಕೆ ನಿರ್ದೇಶನ ಬರೀ ನಾಡಂಗ ಬಸವರಾಜ ಒಂದು ಜನತ್ತನು ಮನುಷ್ಯನ ಪರಿಸ್ಥಿತಿಯಲ್ಲಿ ಕಲಾವಿದರನ್ನ ಇನ್ನೀ ಬಹುಶಃ 1000 ಗಂಟೆ ಕಲಾವಿದ ಅಂಚನೆ ಉಪ್ಪಿರದಾನೆ ಮರಣಿ ಯಾರು ಒಂಜಿ ವಾರದೊಂದು ಫೋನ್ ಮಲ್ದಿರು ಅಣ್ಣ ಚಾಪರ್ಲ ದುಡ್ಡು ಬಾರಿ ಬಂಗೂರಲ್ಲೇ ಪಂಡು ಯಾನು ಮತ್ತೆ ನೆಕ್ಸ್ಟ್ ಬರೋದಲ್ಲೇ ಅನ್ ತಿಕ್ಕಲ್ಲ ಅದು ನಮ್ಮ ಮಗನ ಎಜುಕೇಷನ್ ಅಂತ ಹೆಲ್ಪ್ ಮಲ್ದೆ ನಾನು ಅಲ್ಲಿ ಒಂದು MBA ಮಲ್ದಲ್ಲ ಅಲ್ಲಿ ಅಂಡ್ ಈತ್ ಬಂಗಪ್ಪ ಅನ್ನಾಗ ಒಂದು 7 ತಿಂಗಳು ಮುಂಚೆ ಒಂಜಿಗೆ ಜಾಬ್ ಉಜ್ಜಿ ಯಾರು ಕಂಪ್ಲೀಟ್ಲಿ ಐತ ಮೇಲೆ ಡಿಪೆಂಡ್ ಏತ್ ಮಲ್ಲ ಪ್ರತಿಭಾವಂತೆ ಪನ್ನಾಗ ಆತ ಮಲ್ಲ ಒಂಜಿ ನಾಟಕ ರಕ್ತರಾತ್ರಿ ನಾಟಕದ ಪೂರಾ ಡೈಲಾಗ ಭಯ ಆಡಿರ್ತಾನೆ ಆರ್ದಂತೆ ಆ ನಾಟಕ ಅವಂದಿತ್ತು ಹಳ್ಳಿ ಊರು ಪೋಣಂದ ಅಲ್ಪ ಒಂಜಿ ಹವ್ಯಾಸಿ ಕಲಾ ತಂಡಲ್ಲ ಅಗಲ್ಬೋದು ಅಲ್ಪ ಅವನು ಪ್ರಾಕ್ಟೀಸ್ ಮಾಡ್ಬೋದಂಡ 10-25 ದಿನ ಈಗಿನ ಅವಲೇ ಇತ್ತು ನಾರೇ ಒಂದು ಕಾಂಟ್ಯಾಕ್ಟ್ ಕೊಡುವಂತೀವಿ 10,000 15,000 ಇಂಚ್ ಆಯ್ತು ಅದನ್ನ ಜೀವನ ನಡ್ತೋತಾನೆ ಮರಣಿ ಆ ಮನುಷ್ಯ ಬೇಜಾರು ವಿಷಯ ಪನ್ನಾಗ ಸೂಸೈಡ್ ಮಾಡ್ತಂಡೆ ಒಂದು ಭಾರಿ ದುಃಖದ ವಿಚಾರ ಸೂಸೈಡ್ ಮಾಡ್ತಂಡಿರು ನಂಗೊಂದು ಜವಾಬ್ದಾರಿ ಉಂಟು ಇತ್ತೆ ಫಾರಿನ್ದು ಜಪಾನ್ದು US ಪರ ಮಲ್ಲ ರಿಚೆಸ್ಟ್ ಸೆಕ್ಷನ್ ಇರ್ಬೋದು ಆಗಲು ಕಲಾವಿದರು ದೇ ಆರ್ ಆರ್ಟಿಸ್ಟ್ ಅಣ್ಣ ನಮ್ಮ ಈ ದೇಶಡು ಈ ಅವಸ್ಥೆ ಉಂಟು ಸಮಾಜ ಉಂಟು ಸಮಾಜ ನೆಕ್ ಒಂದೇನು ಜವಾಬ್ದಾರಿ ಕಿತ್ತು ನೋಡು ಮೊಗಲೇನು ದೇವನಾಗ ಮೊಗಲು ರಂಗದ ಮಿತ್ತ ರಾಜರತ್ತು ಮೊಗಲು ಅಂತರಂಗುಳ್ಳ ಮೊಗಲು ರಾಜರಾವಡು ಅಂತರಂಗುಳ್ಳ ಮೊಗಲು ಬೆಳಗೋಡು ಆ ಒಂಜಿ ಕೆಲಸನು ನಮ್ಮ ಸಮಾಜಗಲೇನು ತೂರ್ಣಂದ ಖಂಡಿತ ದೇವನ್ನ ಮೊಗಲು ದೇವರನ್ನ ಸೇವೆ ಮಾಡೋದು ಚಾಕ್ರದವು ಒಂದು ಪುರ ಯೋಗ ಪನ್ಪೇರುತ್ತೆ ಒಂಜಿ ಋಣ ಅಂಚಾದ ಮಗಲ್ನ ಋಣ ಈ ಸಮಾಜ ಉಂಟು ಪನ್ಪೇರುತ್ತೆ ಹಿರಿಯರು
ಹೆತ್ತ ಸೂತಕವು 10 ದಿನ ಪರ್ಯಂತ, ಸತ್ತ ಸೂತಕವು 11 ದಿವಸ, ಮತ್ತೆ ಋಣ ಸೂತಕವು ಜನ್ಮ ಜನ್ಮಾಂತರದಿ ಎತ್ತ ಹೋದರೂ ಬಿಡೋದು ಬೆನ್ನತ್ತಿಬೋದು ಪಂಪಿರುತ್ತೆ. ಅವು ಇಚ್ಚಿನ ಕಲಾವಿದರ ನಿಮಿತ್ತ ನಮ್ಮ ದೀಪಿನಿಂಚಿದ ಮೋಕೆ ಅವಳು ಹಾಗೆ ಋಣ ಈ ಸಮಾಜ ಉಪ್ಪಡು ಪಂಡಿಕೆ ಅನ್ನೊಂದು ಭಾರಿ ಖುಷಿ ಅನಿಸಿತು ನಮ್ಮನ್ನ. ಇರು ಸುಕ್ಕೋಟು ನೆಮ್ಮದಿಲಿ ಶಾಂತಿ ಉಪ್ಪೋಡು ಬಾರಿ ಮಲ್ಲ ಕೆಲಸ ಇಂಕ ನಾನು ನವೀನಣ್ಣೆ ಆ್ಯಕ್ಚುಲಿ ನೆತ್ತ ರೂವಾರಿ ಏತ ಭಂಗ ಮಲ್ಪೇರು ಒಂದು 10 ಸಾರಿ ಎಂಕಲೇ ಫೋನ್ ಮಲ್ಪೇರು 10 ಸಾರಿ ಇದು ಮಲ್ಪೇರು ಸುಶಾನ್ ಇದು ಇಂಚಿನ ದಿನ ತನಕ ಫ್ರೀ ಉಲ್ಲ ಹಾಕೇನು ನವೀನಣ್ಣ ಇರೇಗಲ್ಲ ಇವ್ರನ್ನ ಫ್ಯಾಮಿಲಿ ಮುಲ್ಕೊಂಡು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಕೊರಡು ಪಂಡದು ಈ ನಮ್ಮ ಟಿವಿದ ವೇದಿಕೆಯರಿಗೆ ಪ್ರಾರ್ಥನೆ ಮಾಡ್ತಾವಲ್ಲ. ನಮಸ್ಕಾರ. ಈ ಇಡೀ ಸುತ್ತೂ ನಮ್ಮ ಪುಗಾರ್ಥದ ಹಾಸ್ಯ ಕಲಾವಿದೆ, ರಂಗಭೂಮಿದ ತುಳು ರಂಗಭೂಮಿದ ಕಲಾವಿದೆ, ಅಂಜನೆ ಸಿನಿಮಾ ಕಲಾವಿದೆ ಆರ್ಕೆ ಉಳ್ಳಾಲ್ ಪಂಡ ರಾಘ ಉಳ್ಳಾಲ್ ಮೇರೆಗೆ ಅರ್ಪಣೆ ಮಲ್ತೊಂದಲ್ಲ ಹಾಸ್ಯ ಕಲಾವಿದರು ವೇದಿಕೆಡು ಬತ್ತದು ಸಾರ ಕಟ್ಲೆ ಲಕ್ಷ ಗಟ್ಟಲೆ ಜನ ತೆಲಿಪವ್ರು ಅಂಡ್ ಆಕಲ್ನ ಉಲೈತ ಬದುಕು ಉಲತ್ತ ಬೇನೆ ಹೆಚ್ಚಿನ ಕಲೆ ಗೊತ್ತಾ ಬಜಿ. ಯಕ್ಷರಂಗದ ಚಾರ್ಲಿ ಚಾಪ್ಲಿನ್ ಮೆರೆಗ್ಲ ಅಂಚಿತಿನ ಬೇನೆಲು ಖಂಡಿತವಾದ ಉಂಡು ಅವಿನಾರು ಘೋಷ ಪಂಡ್ರಬೇಕು ಉಂಡು ಖಂಡಿತ ನಿಜವಾದಲ್ಲ ಯಾನು ಬಡತನೋಡು ಹುಟ್ಟುದಿನ ಅಂಚಿನ ಒಂದು ಹುಡುಗಿ ಆಜಿ ಜನ ಜೋಕುಲು ಅಪ್ಪೆಮ್ಮನ ಕಷ್ಟೊಂದು ಬೇರೆ ಒಂದೇ ಯಾನು ಇಲ್ಲಿಯ ಪ್ರಯಡೆ ಶಾಲಿನ ಬಿಡ್ದು ಹೋಟೆಲ್ಡು ಬೇಲೆ ಮಲ್ಪರೆ ಹೋತೆ ಐದು ಬೊಕ್ಕ ಕ್ರಮೇಣ ಮಾತ್ರೆಗಳ ಮದ್ಮೆ ಆಪಿಲಕ್ಕ ಜವನೆ ಐ ಬೊಕ್ಕ ಎಂಕಲ ಮದ್ಮೆ ಅಂಡು ಯಾನು ಮಸ್ತ್ ಕನ ಕಟ್ಟದಿತ್ತೆ ಒಂಜಿ ಆಟೋಡು ವರ್ಣನೆ ಮಲ್ಪನಾಗ ಬೊಡ್ದು ಏನೆಲ್ಲ ಇಂಚಿನ ತಿಕ್ಕೋಡು ಬಂಡದು ಅಂಡ್ ಅವು ಏನು ಬದುಕುಡು ವಿರುದ್ಧವಾದ ತಿಕ್ಕದುಂಡು ಒಂಜಿ ಐನಾಜಿ ಸರ್ತಿ ಬ್ರೈನ್ ಆಪ್ರೇಷನ್ ಆತಂಡು ಐಕೆ ಬಡೋದು ಯಾನು ಇಲ್ಲು ಮೂಜಿ ಇಲ್ಲು ಮಾರ್ದು ಇತ್ತ 4ನೇ ಇಲ್ಲು ಉಡುಪುನು ಆಂಡಲ ಒಂಜಿ ದಿನಲ ಯಾನ ಆಟೋಗು ರಜೆ ಮಲ್ಪಂದೆ ಪ್ರೇಕ್ಷಕರು ಅಭಿಮಾನಿಲು ಕಾತೊಂದು ಉಪ್ಪೇರು ಬಂಡದು ರಜೆ ಮಲ್ಪಂದೆ ಮುಲ್ಪಾರ್ದು ಅಂಕೋಲ ಕುಮಟಾ ಹೊನ್ನಾವರ ಕಾರವಾರ ಮುಟ್ಟಲ ಯಾನು ಬೈಕ್ಡು ಪೋತಿನ ಉಂಡು ಇಲ್ಲಡೆ ಬರ್ತದೆ ಚಾಕಿರಿ ಮಲ್ತದು ಅಂಚದು ಈರ್ಪನ್ ಲೆಕ್ಕನೆ ಸಂತೋಷ ಮಸ್ತ್ ಜನಕ್ಕೆ ನಾನು ತೆಲಿಪಾದೆ ಯಾನು ಉಳತ್ತಲ ಇಡೀ ಯಾನು ಬುಲ್ತೊಂದಿದ್ದೆ ಆಂಡ ಪ್ರೇಕ್ಷಕರನ್ನ ಎದುರು ಬಂದಾಗ ಆ ಬೇನೆ ಪೂರ ಮದತ್ತದು ಕಾಂಡೆ ಆನಗ ಯಾನು ಕೂಡ ಯಾನು ಯಥಾಸ್ಥಿತಿ ಸಿತ್ರಮನೆ ಆದೊಂದಿತ್ತೆ ಅಂಚಾದ ಎಂಕ್ ಬದುಕುಡು ಸಂತೋಷ ಗೊರ್ನಿ ಎನ್ನ ಸಂಸಾರದಲ್ಲಿ ಹೆಚ್ಚ ಎನ್ನ ಪ್ರೇಕ್ಷಕ ಅಭಿಮಾನಿ ಬಂದು ಎನ್ನ ನುಪ್ಪುದ ಕರ ಎಂಕ್ ಬಂಗಾರದ ಬಟ್ಟಲ್ಡು ಉಣ್ಪಿನಿಂಚಿನ ಅವಕಾಶ ಮಲ್ತು ಕೊರ್ತೀರಿ ಪಂಡ ಬಂಗಾರದ ಬಟ್ಟಲ್ ನತ್ತು ಒಂಜಿ ಅಂಚಿನ ಅವಕಾಶ ಮಲ್ತು ಕೊರ್ತೀರಿ ಅಂಚಾದ ಯಾನು ತೈ ನೆಟ್ಟಲ ಯಾನು ದೇವೆರಡ ನಟ್ಟು ಎನ್ನ ಅಭಿಮಾನಿಲಿನ ವರಿಪಾದ ಕೊರ್ಲೆ ಅಕಲು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಲಕ್ಕ ಒಂಜಿ ಅನುಗ್ರಹ ಮಲ್ಪಲೆ ಎನ್ನ ಆರೋಗ್ಯನ ಕೊರ್ಲೆ ಎನ್ನ ಪಾತೆರ ಜನಕ್ಕೆ ತೆಲುಪಲಕ್ಕ ಅನುಗ್ರಹ ಮಲ್ಪಲೆ ಬಂಡದು ಯಾನು 1 ಗಂಟೆ ಗಾಯತ್ರಿ ಜಪ ಮಲ್ಪನಾಗ ಅವಿನೇಕೇನು ತಂದೆ ಬೇತೆ ಓವೆನ್ಲಕೇಂದು ಜಾನ್ ಮೇನೆ ವಿಷಯಕ್ಕೇಂದು ಮಸ್ತ್ ಬೇನೆ ಆಪುಂಡು ಪನಗ ನಮ್ಮ ಊರುಡು ಒಂಜಿ ವಜ್ರ ಉಂಡು ನಾವೇನು ಜಾಗೃತಿ ಮತ್ತು ದಿಯೋಡನ್ನು ಎನ್ನ ಮನಸ್ಸು ನಂದು ಅರ್ಥ ನಮ್ಮ ಇಂಚಿನ ಜನಗಳು ನನ್ನ ಪುಟ್ಟರೆ ನನಗ ಕೂಡ ಪುಟ್ಟರೆ ಭಂಗ ಉಂಡು ಇಂಚಿನ ಜನ ಆಯರೆ ಭಂಗ ಉಂಡು ನಮ್ಮನ್ನು ಇಂಚಿನ ವಜ್ರ ನಮ್ಮ ಊರ್ದಕ್ಕೂ ಸೇರಿದು ಇನ್ನು ನಮ್ಮ ಟಿವಿಡ ಬತ್ತೆ ಮಸ್ತ್ ಹೆಮ್ಮೆ ಉಳ್ಳ ಐ ವೆರಿ ಪ್ರೌಡ್ ಆಫ್ ದೆಮ್ ದಟ್ ಇನಿ ಮೇರೆ ಸರ್ ಲೆತ್ತರಿನಿ ಅದಕ್ಕೆ ಒಂದು ಕಿನ್ನಿಯ ನಮ್ಮ ಒಂಜಿ ಸನ್ಮಾನ ಕೊರಿಯ ಬಾರಿ ಕಿನ್ನಿಯ 6 ಮಂತಿನ ಕಲಿಸಾಗು ಆರು ಎಂಚ ಬಂಗಡು ಮಿತ್ತು ಬೈದೇರು ಎಂಚ ಆತ ಬಂಗಾತನ ಬೊಕ್ಕಲ ಆರು ಡಿನ್ ಗಿವ್ ಅಪ್ ಪನಗ ಆರು ಕೈ ಬಿಡ್ಜೇರು ಆರ್ನ ಬೇಲೆಗೆ ಆರ್ನ ಪ್ಯಾಷನ್ಗು ಅವು ಜೋಕುಲು ಇತ್ತದ ಜೋಕುಲು ಕಲ್ಪೊಡನ್ನು ಏನು ಒಂದು ವಿನಂತಿ ಕಲ್ಪಲೆ ಮನದಲ್ಲ ಮಾತ್ರ ಟುಡೇ ಹ್ಯಾಟ್ಸ್ ಆಫ್ ಟು ನಮ್ಮ ಟಿ ವಿ ಇದು ಇಂಚಿನ ಒಂಜಿ ವಜ್ರ ಡೈಮಂಡ್ ಮತ್ತದ ಮೂಲ ಸ್ಟೇಜ್ ಉಂಟಾರ ನಂಗೆ ಕೊಂಚ ಅವಕಾಶ ಕೊಡಿ ನಾನು ತೂವರೆ ತಿಕ್ಕರೆ ಸರ್ ಹೆಂಗೆ ಈರ್ನ ವಿಷಯ ಮಸ್ತ್ ಗೊತ್ತು ಜಂಕ್ ಏನು ಅಮ್ಮ ಗೊತ್ತುಪ್ಪು ಪಾಕಿದೆ ಊರ್ದಾಗಲೇ ಗೊತ್ತುಪ್ಪು ಮತ್ತು ನಿಖಿಲಂಚಿನ ಜನಗಳೇ ನಮ್ಮ ಊರಿನ ಪುದರ್ ಕನ್ಪಿನಿ ನಮ್ಮ ಊರಿಗೆ ಹೆಮ್ಮೆ ಕನ್ಪಿನಿ ಅಂಚದ ವೆರಿ ಪ್ರೌಡ್ ಇರ್ನ ಬರಿಟೀನಿ ಉಂತಾರೆ ಮಸ್ತ್ ಖುಷಿ ಅನ್ಸರ್ ಏನೋ ವಿಷಯ ಬೇರಂಚಿನ ಮಲ್ಲ ಕಲಾವಿದಾಗ ಎಂಗಲಂಚಿನ ಎಲ್ಲಿಯ ಕುಲಿ ಈತೆ ಮಲ್ಪೊಲಿ ರಡ್ಡು ಕೈತ 10 ಬೀರಲ್ ಒಟ್ಟು ಸೇರಾದೆ ಪ್ರಾರ್ಥನೆ. Bale Telipale, Bale Telipale. ಬತ್ತೆ ಆಫೀಸ್ದಲ್ಲೇ ಅನ್ನಂದು ಒಂಜಿ ನರಮಾನಿಜ್ಜಿ ಮುಂದೆ ಬಂತೆ ಇರ್ನ ಪುದರೆ ಬಂಡ ಅಂಡದ ಬೇಲೆ ಕನ್ಫರ್ಮ್ ಆತ ಸರಿ ಬತ್ತೆ ಅಪ್ಪ ಸತ್ಯ ಪನ್ಪೆ ವಿಜಯಣ್ಣ ಇಂದು ಎನ್ನ ಬರ್ತಿ 325 ಇಂಟ್ರಿ ಬರ್ತಿ 1 ವರ್ಷ ಓಡೆ ಮುಟ್ಟ ಪಂಡ ಆಯ್ದ ಪೂಜೆಗಳೇ ನಾನು ಇಂಟ್ರಿಗೆ ಪೋ ಸ್ವೀಟ್ ಇಲ್ಲ ಕೋಲ್ಡ್ ಇಲ್ಲ ಬರ್ದು ಪಿರ ಹತ್ತೀನಿ ನಮ್ಮಿಗೆ ಜ ಇದಕ್ಕೆ ಸಾಕ್ಷಿ ಬೇಡ ಅವತ್ತೇ ದೊತ್ತನ್ಲಿ ಇಂಟ್ರಿಗೆ ಪೋದು ಎನ್ನ ರಡ್ಡು ಶೂಲ ತರೆದು ಪೋತು ನನ್ನ ಮೂಲದಾದ ಅಪ್ಪನ ಕರ್ಮ ದೇವ ಸರ್ ನಮಸ್ತೆ ಈಗ ಎಲ್ಲ ಕಡೆ ಅತಿ ನಾನು ಇಂಟರ್ವ್ಯೂ ಇದ್ದೀನಿ
ಇದು ಇಂಟ್ರಿ ಗೌಲ್ಗುಳ್ರೆ ಇತ್ತೆ ಇರ್ಲ ಇಂಟ್ರಿಗೆ ಬೈದಿನ ಲೇಟ್ ಅಂಡಿ ಮಧ್ಯಾಹ್ನಕ್ಕ ಕೂಟೊಂಜುಂಡು ಅಂಚನ ಮೂಲ್ ತಿಕ್ಕುಜಿಂದ ಕ್ಲೀನ್ ಗೊತ್ತುಂಡು ಅಂಚತ್ತಿ ಕುಟೊಂಜಿ ಅಲ್ಪೊಂಜಿ ಅಪ್ಲಿಕೇಶನ್ ಪಾಡ್ತು ಕಾನು ಯಪ್ಪು ಅವೆಂಜಿನೆ ಶೂ ಅಂಚ ಅವೆಂಗ ಫೋನ್ ಮಂತ್ ಬಂತೇರು ದಾದನ್ ಬನ್ನಾಗ ಡಾಮರ್ ಶೂ ಪಾಡೊಂದ್ವಲ್ಲ ಅವು ಡಾಮರ್ ಶೂ ಅವು ಫಾರ್ಮಲ್ ಶೂ ಫಾರ್ಮಲ್ ಈ ಫಾರ್ಮಲ್ ಬಂಡ ದಾದಿ ಫಾರ್ಮಲ್ ಪಂಡ ನೇ ಇದು ಫಾರ್ಮಲ್ ಐದು ನಾರ್ಮಲ್ ಅವು ಪಲ್ಲೆಕ ಈರು ಬೇತೆ ಎಲ್ಲ ಪಾಡ್ತಾರ ಯಾವ ಮೂರನೇ ಬರ್ಕೇನ್ ಮಾಡ್ದಿತ್ತೆ ದಾದ ಪಿಲಿ ಅತ್ತಿ ಬೇತೆ ಎಲ್ಲ ಅಪ್ಲಿಕೇಶನ್ ಪಾಡ್ತಾರ ಆ ಪಣ್ಣ ಮೂಲ್ ತಿಕ್ಕೊಂಡು ಕನ್ಫರ್ಮ್ ಇದೆ ಮಂచి ಅಂಚೆ ಭಯಂಕರ ಏನು ಸಾಮಾನ್ಯ ಎತ್ತು ಇದು ಸಾಮಾನ್ಯ ಕೈ ಎತ್ತು ತುಕ ಇದು ಸಾಮಾನ್ಯ ಕೈ ಎತ್ತು ಬಿರಲಿ ಹೆಚ್ಚುಂಡ ಬೆಚ್ಚತ್ತಿ ಆ ಪಣ್ಣ ಕಮ್ಮಿ ಉಂಟು ಎತ್ತು ಇದು ಸಾಮಾನ್ಯ ಕೈ ಎತ್ತು ಎತ್ತೋ ಜನಕ್ಲೆಗು ಲುಪ್ಪು ಬಾರ್ದಿನ ಕೈ ಅಪ್ಪಣ್ಣೀರು ಆತು ಕಾಸ್ತಾರತ್ತು ಬಕ ಯಾನ್ ಕ್ಯಾಟ್ರಿಂಗ್ ಇಡು ಬಳಸೋಂದಿತ್ತೆ ಅಂಚೆನ್ ಮೊರನೆ 150 ಜನಕ್ಕೆ ಬಳಸಿ ಜನ ಕ್ಯಾಟ್ರಿಂಗ್ ಹತ್ತು ಬಕ ಕುಟುಂಬದ ಭೂತದವಳು ಈ ಜನ ನರಮಾನಿದ್ಯ ಶಬರೀಶ ಅವಳತ್ತುಗುಳ್ರೆ ಯಾನ್ ಶಬರೀಶ್ ಹತ್ತು ಯಾನ್ ಅಂಬರೀಷ ಇಂಟ್ರಿಗುಳ್ಳರ ಅವಳತ್ತಿ ಓ ಇತ್ತೆ ಇಂಟ್ರಿಗುಳ್ಳರ ಮೂಲ ಲಕ್ಕಲೆ ಮರಳು ಕಟ್ಟೊಚ್ಚಿ ಮ್ಯಾನೇಜರ್ ಅದಿಪ್ಪು ಮ್ಯಾನೇಜರೇ ತುಲಮ ಹಿಂಗ ಮಸ್ತ್ ವರ್ಕದ ಮಿತ್ತ ಪ್ರೆಷರ್ ಉಂಡು ಹಿಂಗ ಕಷ್ಟ ಮೂಲ ಇಂಟ್ರಿ ದೇಪಾರ ನಿಮಗೆ ಪ್ರಾಬ್ಲಮ್ ಇಜ್ಜಿಂದ ಯಾನ್ ರಾಜ್ಯ ಒಟ್ಟಿಗೆ ಇಂಟ್ರಿ ದೇಪೋಡ ಓಕೆನಾ ಕುಲಿ ಸ್ಟಾರ್ಟ್ ಅಪ್ ಸಿಟ್ ಡೌನ್ ಎಂಚಿನ ಸಾಲಿಗೆ ಬೈದಿನಿ ಸ್ಟಾರ್ಟ್ ಅಪ್ ಓಹೋ ಕೈಕಾರ್ ಸಮುಂಡು ಬೇಲೆ ಕನ್ಫರ್ಮ್ ಕೆರೆ ಹೆಚ್ಚಿನ ಅಂಗನವಾಡಿಗೆ ಬೈದಿನ ಮಾರ ಕೆರೆ ದಾತಂಡ್ಯೋ ಕೆರೆಟ್ ಕೆಸರಿತ್ತು ಲಕ್ಕೆರ ಬುಜ್ಜಿ ದಾನೆ ಬೂರ್ಸು ತಾರ್ದಂಡು ಈ ನೋಡೋ ನೀకు ಬೇಲೆ ಬರ್ಚ ಕುಲಿ ಓಕೆ ಯಾನ್ ಕೇನ ಕ್ವಶನ್ಗೆ ಆನ್ಸರ್ ಮನ್ ಬರಮುಲ್ ದಮ್ ಬೇರೆಗುಂಡು ದಾದ ನೀನ ಈ KGF ದ ಗಿಡಿ ಇಂದನ ಸರ್ KGF ದ ಗಿಡಿ ಅತ್ತ ಬಕ ಗರುಡೆ ಎಂಕಲ ಗೊತ್ತುಂಡು ಗರುಡೆ ಬ್ಯಾಂಗ್ಳೂರು ಕೂಡ್ಲಾಡೆ ಗಿಡಿ ತುಲ ನಮ್ಮ ಒಂಜಿ ವರ್ಕ್ ಮನ್ಪುನಾಂಡ ನಮಕ್ ತಾಳ್ಮೆ ಮುಖ್ಯ ಓಕೆ ನಿನ್ನ BP ಉಂಡೋ BP ಇತ್ತು ಸರ್ ಎಂಡ ಒಂಜಿ ಕ್ವಾರ್ಟರ್ ಓಟಿ ಉಂಡು ಅವಿನ ಒಟ್ಟ ಮಲ್ತು ಪರ ಓಡೆಗೆ ಒಟ್ಟ ಮಲ್ತು ಪರ ಬಂದಾಗ ಆತ್ ಬೇಗ ಬರ್ಪುನೆ ಎಂಗುಳು ಪರಚಿ ಮಣ್ಣನೆ ಬರ್ಬೇಕೆ ನನ್ನ ಪರ ಬಂದ ಮನ್ ಬಂದು ಗುಳ್ಳು What are you talking here? Are you foolish here? Rubbish here? Excellent, blood in the blood. ಕೊಂಚ ಬೆಟ್ಟದಿ ಬೆಟ್ಟ ಕತ್ತಂದೇಗ ಮರಲಾಟ್ಟಿ ಅಂಡ ಕೆರೆ ದಡ അങ്ങനെ ഒരു അല്ലേ മരലാനിക്ക് ഭാഷ ജനിന ಇರಡ ತಾಳ್ಮೆ ಇಜ್ಜಿ ಯಾನ ತಾಳ್ಮೆ ನಾನು ಟೆಸ್ಟ್ ಮಾಡ್ತೀನಿ ಹೆಂಗ್ ಗೊತ್ತಾಯ್ತು ಒಂದು ಇಡೀ ಬರ್ಪಣೆ ಹಿಡಿದು ಬೋಲಿತ್ತಾರೆ ಯಾನವ್ಳು ಕುಲ್ದಿತ್ತೆ ಹೋದ ಅವಳೆ ಕುಲ್ಲೆ ಅಣ್ಣ ಬಲೆ ಇರ್ಬಳೆ ಹೆಂಗ್ ಗೊತ್ತಾಯ್ತು ತಾಳ್ಮೆ ಓಕೆ ನಿಕುಲು ಹೆಚ್ಚು ಜೋಕುಲು ನಿನ್ನ ಪೊಪ್ಪಗ ನಿಕುಲು ಹೆಚ್ಚು ಜೋಕುಲು ಪನ್ನಿಯ ಪಾತೆರಿಯಾ ಸರ್ ತಾಳ್ಮೆ ಸರ್ ತಾಳ್ಮೆಡು ಪಾತೇರಿ ಜಿಂದೇವ್ರು ಬನ್ನಿ ಇತ್ತೆ ತಾಳ್ಮೆಡು ಪಾತಿರಲಿಯಾ ತಾಳ್ಮೆಡು ಪಾತಿರಲಿ ಓಕೆ ಇದು ನಿನ್ನ ಪೊಪ್ಪಗ ನಿಕುಲು ಹೆಚ್ಚು ಜನ ಜೋಕುಲು ಎನ್ನ ಮೇರೆಗೆ ಟೋಟಲ್ 10 ಜನ ಜೋಕು ತುಯ್ಯನ
ಆಂಡಲ ಬೇಡ ತಾಳ್ಮೆಂಡು ಆಂಡಲ ಬೇಡ ತಾಳ್ಮೆಂಡು ಮೇನ ಅಮ್ಮೇಡ ತಾಳ್ಮೆ ದಾಗಿಯಾ ಆತ್ಮಲ್ಲ ಕ್ರಿಕೆಟ್ ಟೀಮೇ 10 ವಿಕೆಟ್ ಬೋಣಗ ತಾಳ್ಮೆ ಕಲಿಯವನಿಗೆ ಮೇನ ಅಮ್ಮೇರು ಒರಿವೇರ ಉಲ್ಲೇರಾ ಇಚ್ಚಿ ಅಲ್ಲ ಬೊಕ್ಕೋಡಿ ನಿಕ್ಕೆ ಬೇಲೆ ಬರ್ಚೆ ನೋಟಿದ್ಯಾ ಓಕೆ ಕಮ್ ಟು ದ ಪಾಯಿಂಟ್ పోయి ದೂರ కమలదడి ಕಂಬಲಕ ಪಾರ್ ನಿಕುಲಿಂಚಿ ರಟ್ಟಿ ಎರುಕುಲ ಬೈದಿನ దాదా పల్లె కమ్మ ವಿಷಯಕ್ಕೆ ಬರ್ಕಂದ ಬನ್ನಿ ಓಕೆ ನಿಂದ ಸ್ಪೆಷಲ್ ಟ್ಯಾಲೆಂಟ್ ಅಲ್ಲ ಉಂಡ ఉండు సార్ ఉండు ಉಂಡು ತುಕ ಒಂಜಿ ಬಿಡು ఓకే బుడ్క ఇరు వారంట్ సుతారా వారంట్ ವಾರಂಟ್ ತೂತೆ చూతారా ತೂತೆ అటు నీ వాయిస్ ಬರ್ಕನತಿ ವಾಯ್ಸ್ ಮಿಮಿಕ್ರಿ ಮಾಡ್ತಾನೆ ಹಾ ಮಿಮಿಕ್ರಿ ತುಕ ಒಂಜಿ ಬಿಡು ದೆಪ್ಪೆ ಬನ್ನಿ ಬಂದೆ ಅದೊಂದು ಪುಟ್ಟ ಏರಿಯಾ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರಿನಲ್ಲಿ ಇಷ್ಟೊಂದು ಪುಟ್ಟ ಏರಿಯಾ ಅದುವೇ ಸರಿಪೊಳ್ಳ ಅಲ್ಲೊಬ್ಬ ಇದ್ದ ಕಿರಾತಕ ಹೆಸರಿಗೆ ಈತ ಉದ್ಯಮಿ ಆದರೆ ಆ ಸಂಸ್ಥೆಯಿಂದ ಮಾಡುವ ಕೆಲಸವೇ ಬೇರೆ ಹೆಸರಿಗೆ ಈತ ಉದ್ಯಮಿ ಆದರೂ ಮಾಡುವ ಹಿಂದಿನ ಕೆಲಸ ನಮಗೆಲ್ಲ ಗೊತ್ತೇ ಇರುವುದಿಲ್ಲ ಆತ ಹದಿಹರೆಯದ ಹುಡುಗ ಹುಡುಗಿಯರನ್ನು ಕರೆದು ಕೆಲಸ ಕೊಡುತ್ತೇನೆಂದು ನಂಬಿಸಿ ಹಣ ವಸೂಲಿ ಮಾಡುತ್ತಿದ್ದ ಕಡೆಗೂ ಪೊಲೀಸರ ಹದ್ದಿನ ಕಣ್ಣಿಗೆ ಸಿಕ್ಕಿಯೇ ಬಿಟ್ಟ ಆತನೇ ಈತ ಅವು ಅದ್ದುದ ಕಣ್ಣ ಅವು ಅದ್ದು ಕೊರ್ನುದ ನಿನ್ನ ಟ್ಯಾಲೆಂಟೆಡ್ ಯಾನ್ ಕಿರಾತ ಕೇತ ಟ್ಯಾಲೆಂಟ್ ತುಕ ವಿಷಯ ಬಿಡು ತುಲ ಕರೆಕ್ಟ್ ಅಂತ ನಮ್ಮ ವರ್ಕ್ ಓಲೋಲು ಪುಣಂದು ಪಂಡ್ರ ಪುಜಿ ಇರೇಗ್ಲ ಗೊತ್ತು ಹೆಂಗ್ ಗೊತ್ತು ಪುಣ ವಿಷಯ ಗೊತ್ತು ತುಲ ಗೊತ್ತು ಪುಜಿ ಓಲೋಲು ಒಂದು ಪಾಡು ಅಂತ ಅಲ್ಪ ದಕ್ಕದು ಬಿಡ್ಪ ಓಕೆ ನಿಕ್ಕೆ ನಮ್ಮ ವರ್ಕ್ದ ಮಿತ್ತು ಕತರ್ಗೆ ಬಾರು ಪುಣ್ ಕತಾರ್ ನಿಂದ ದಾದ ಬೋಡು என்ன ஆதார் கார்டு ಕತ್ತಾರಿಗೆ ಪಾರ ರೇಷನ್ ಕಾರ್ಡ್ ಬೋರ್ಡು ರೇಷನ್ ಕಾರ್ಡ್ ಸ್ಟೋರ್ ಪೋದಿನ ಅರಿಕೊಂಡ್ರೆ ಕತ್ತರ್ಗೆ ಪಾರ ಪಾಸ್ಪೋರ್ಟ್ ಬೋರ್ಡು ಮಾರೆ ಪಾಸ್ಪೋರ್ಟ್ ಬೋರ್ಡು ಓಕೆ ಈ ಬಲಮ್ಮ ನಿಕ್ಕೆ ಎಲ್ಲ ನಿಕ್ಕೆ ವರ್ಕದ ಮಿತಿ ಬೋಂದಲ್ಲಿ ಕಡ ಬರುದಿಲ್ಲ ನಿಂದ ದಾದ ಬೋರ್ಡು ಎಂದ ಪಾಸ್ಪೋರ್ಟ್ ಬೋರ್ಡು ಬೋಂದೇರು ಮಾರ ಕುಡ್ಲಾಡು ಅಡೆ ಒಂಜಿ ಪಾರ ಕಿಸೆಟ್ ಒಂಜಿ 5 ಬಿತ್ತನಲ್ಲ ಯಾವುದು ಅಯ್ಯೋ ಹಾ 50 ರೂಪಾಯಿ ಈ ಬಲ 50 ಓಕೆ ನೀನ ಎಲ್ಲನೇ ಬಿದವರು ಕಡ ಬರುದಿಲ್ಲ ನಿಂದ ದಾದ ಬೋಡು ಕಿಸೆಟ್ ಒಂಜಿ 50 ರೂಪಾಯಿ ಎತ್ತನೆ ಯಾರು ಹೆಚ್ಚು ಕರ್ಮಯ್ಯ ನಿಕ್ಲೆಗೆ ಉಲೇವರು ಪಿದೇವರು ಸರಿ ಗೊತ್ತು ಪುಡು ಮಾರೆ ಇಜಿನ ಆಪುಜಿ ನಿಕ್ಲೆಗೆ ವರ್ಕ್ ಮಲ್ಪರ ಆಪುಜಿ ಇಟ್ಸ್ ಪಾಸಿಬಲ್ ಇಟ್ಸ್ ಓಕೆ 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 ತುಲಾ ನಮ್ಮ ವರ್ಕ್ ಬಂಡ ಆತ ಸುಲಭತ್ತು ಮಸ್ತ್ ಪ್ರೆಷರ್ ಉಪ್ಪುಂಡು ಅಪನಿಗೆ ದಾದಾನ್ ಪೋರು ಮಸ್ತ್ ಬೆಗರ್ ಇತ್ತನ వచ్చు ಯಾನು ಬೆಗಾರ ಬಣ್ಣ ಪ್ರೆಷರ್ ಬನ್ನಿ ಪಂಡ ದಾದ ಮಸ್ತ್ ಟೆನ್ಷನ್ ಉಪ್ಪುಂಡು ಟೆನ್ಷನ್ ದಾದ ಮಲ್ಪೋಡು ಗೊತ್ತಾಬ್ಜಿ ನಿಕುಲ್ ದಾದನ್ ಪೋರ ಎಂಗ ಬಾಕಿದಾಗಲ ಗೊತ್ತಿ ಸರ್ ಎಂಕ ಜೋರು ಟೆನ್ಷನ್ ಆಂಡ ಯಾನು ಒಂಜಿ ಬುಂಡಿ ಮದ್ದು ದೀಪ ಏರೆಗೆ ಮದ್ದು ಮದುವೆ ಒಂಜಿ ಚೈನಿಗೆ ನಿಂತಿಲ್ಲ ಎಡ್ಡ ಅದ ಚೈನಿಗೆ ಸತ್ತ ಬಂದಿಗಳು ಓಲುಪುನು ಅದು ಏನು ಕೊಡ್ಲ ಚತ್ತಾಣಿ ದೀಪಿತ ಮಾರ್ಲೆಲ್ಲ ವಾತೇರ ಇವಲ ಓಕೆ ಓಕೆ ಇದು ನಮ್ಮ ಕಂಪನಿ ಒರಿ ವರ್ಕ್ ಮಾಡ್ತಂದಿಲ್ಲ ನಮ್ಮ ಕಂಪನಿ ಒರಿ ವರ್ಕ್ ಮಾಡ್ತಂದಿಲ್ಲ ಮತ್ತೆ ಇರ್ಲ ಉಪವಾರ ಇದ್ದಾರ ಬೇಲೆ ಬಿಡ್ಬಾರ್ದು ಅಂದಿ ತಾಯಿ ಸೇರ್ನಾಗ ಯಾನು ಬಿಡ್ದಿಲ್ಲ ಎನ್ನರ ಬನ್ನಿ ಕಂಪನಿ ಒರಿ ವರ್ಕ್ ಮಾಡೋದಿಲ್ಲ ಕರೆಂಟ್ ಪೂಜಿ ನೀನು ಮಸ್ತ್ ವರ್ಕ್ ಪುಡು ಡೇನೆಟ್ ವರ್ಕ್ ಪುಡು ನೀನು ಕಂಪ್ಲೀಟ್ ಅದು ಕೊರೋಡು ಕರೆಂಟ್ ಪೂಜಿ ದಾದನ್ ಪೂಜಿ ಜನರೇಟರ್ ಉಂಡೆ ಜನರೇಟರ್ ಲಿಚ್ ಆ ಪಣ ಬಂದು ಅನ್ಸುವೆ ದೇ ಬಗ ಜನರೇಟರ್ ಇದ್ದೀನ ಸಾವದ ಕಂಪನಿ ಎಂಕಲ ಸತ್ಯನಾರಾಯಣ ಪೂಜಾರಿಗೆ ಎಲ್ಲಿ ಅದು ಜನರೇಟರ್ ಎನ್ನರ ಬನ್ನಿ ಓಕೆ ಓ ಶಿಟ್ ಹೆಂಗೆ ಬುಧರ್ಗೆ ನೆನಪಿಜ್ಜಿ ಮಾರ ಓಕೆ ಓಕೆ ಬುಧರ್ದ ಮುರುಗೇಶ್ ಓಕೆ ನಿನ್ನ ಎನ್ನ ಗರ್ಗೇಶ್ ಸರಿ ಇರ್ನ ಅಮರೀಶ್ ಕರ್ಮದ ಬುಧರ ನಾನು ಸೂಟ್ ಆಬ್ಜು ದಾದ ಅತ್ತೆ ಒಂದೊಂದು ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಕುಲ್ಲು ಓಕೆ ಹೌ ಡಿಡ್ ಯು ಫೀಲ್ ಮೈ ಕಂಪನಿ ಸಿ ಸಾಬುನ್ಸ್ ಎಸ್ ಸೂಪರ್ ದಾದಾ ಉಮ್ಮ
ಸುರಿಗೆ ಪಂಡ್ರ ಪೂಜಾ ಹಿಂದಿ ಬರ್ಪೂಜಿ ಸುರಿಗೆ ಪಂಡ್ರ ಪೂಜಾ ನಿಮಗೆ ರೆಗೆಡ್ ಇಂಗ್ಲಿಷ್ ಸರ್ ಓಕೆ ತುಲಿಟೆ ಪನ್ಪೆ ಇಂದೇನು ತೂನಾಗ ನಿಕ್ಲಿಗೆ ದಾದ ಫೀಲ್ ಆಪು ನಿಕ್ಲಿ ಸತ್ಯ ಸರ್ ಎಂಕ ಅವೇನ್ ಪೂರ ತೂನಾಗ ಯಾನ ಇಂಟ್ರಿಗೂ ವೈದನ ಅತ್ತ ಬೆಂದೂರು ವೈದನ ದೇ ಓ ಇದು ದಾದಂದು ಇದು ಸಾಬೂನದು ಇದು ನಮ್ಮ ಪ್ರಾಡಕ್ಟ್ ನೇನು నేను ಸೇಲ್ ಮನ್ ಪರ ಮಾತು ನಿಕ್ಲಿ ಸೇಲ್ ಮನ್ ಪರ ಪುಂಡು ಓಕೆ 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 ತುಕ ನಿಕ್ಲಿಗೆ ಯಾನ ಏತ್ ನಾಲೆಜ್ ಉಂಟು ತುಪೆ ಓಕೆ ಈ ಸಾಬೂನ್ದ ಪುದರ್ ದಾದ ಲಕ್ಷ್ಮಣ್ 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 ಅತ್ತ ರಾಮಿ ರಾಮೆ ಅತ್ತ ಸೋಮಿ ಹೆಚ್ಚಿ ಕರ್ಮ ನಿಕ್ಲೆ ಎತ್ತಿನ ಹುದಾರು ಲಕ್ಷ್ಮಣ್ ಅತ್ತ ಶಾನು ಲಕ್ಷ್ಮಣ್ ಲಕ್ಷ್ಮಣ್ ಮನೆ ಲಕ್ಷ್ಮಣ್ ಓಕೆ ಓಕೆ ಈ ಬಲ ಈ ಸಾಬೂನು ಕೊಂದಿ ಕೇರಳಗ ಮಾರು ಕೇರಳಗ ಎಂಚ ಮಾರುವ ಕೇರಳ ಕೊಂದಿ ಎಂಚ ಇತ್ತ ಖಾಲಿ ಸೋಪಣ ಮಾರಡ್ಡೆ ದಾಲ ಫ್ರೀ ಕೊರಡು ಲೋಟೆ ದೋತು ಲೋಟೆ ಲೋಟೆ ಕೇರಳ ಒಂದು ನಿಮಿಷ ಸೇಲ್ಮನ್ ಪೋ ನಲ್ಲ ತಲಪಡಿಟ್ಟಿಲ್ಲ ಎತ್ತೋ ಏನಿದು ಸೇಲ್ಮನ್ ಬೇರೆ ಬನ್ನಿ ಎನ್ನದು ಸೇಲ್ಮನ್ ಬೇರೆ ಬನ್ನಿ ವಾಸೇಲ್ ಸರ್ ವಾಸೇಲ್ ಸೂಪರ್ ಮೇಲ್ ಬುಡ್ದು ಪೂರ ಸೋಪ್ ಖಾಲಿ ಪೋಲು ಎನ್ನಿನಿ ಎನ್ನಿನ ಮಣ್ಣ ಅಂಚತ್ತಿ ಎಂತ ಸೇಲ್ ಮನ್ಪೋದು ಎಂಕ ತೂಪೋಡು ತೂಪೋಡತೆ ಎಸ್ ಬರ್ರಿ ನೋಕರ್ ಒಂದು ಸೋಪ್ ಹಿಡ್ಕೊಂಡು ಲೋಟೆ ಫ್ರೀ ಸೋಪ್ ಹಿಡ್ಕೊಂಡು ಲೋಟೆ ಫ್ರೀ ಕುಲ್ಚಿಟ್ಟು ಫ್ರೆಶ್ ಕುಲ್ಚಿಟ್ಟು ಫ್ರೆಶ್ ನೆಟ್ಟು ಕುಲ್ಚಿಟ್ಟು ಫ್ರೆಶ್ ಆವ ಇಂದು ಕುಂಟಾರ್ದಿನ ಸಾಬು ಇಟ್ಟು ಹೆಚ್ಚಿನ ಫ್ರೆಶ್ ಆವು ಹೆಚ್ಚಿನೇ ಮತ್ತೆ ಇದೇ ಅಲ್ಲ ನಿಂದೇನು ಓಲ್ ಸೇಲ್ ಮನ್ ಬೇರೆ ಬನ್ನಿ ಕೇರಳ ಈ ನನ್ನಳ ಬಂದರಡಿ ಉಲ್ಲ ಮಾರ ಮಲ್ಲ ನಮ್ಮ ಕೊರ ಹೋಗಲ್ವಾ ಇಲ್ಲಿ ಮಾತ ಆಜಿ ಮಾರ ರಜನಿಜ್ಜಿ ಓಕೆ ಓಕೆ ಅಬ್ಬಾ ಈ ಸಾಬುಂದ ಆ್ಯಡ್ ಕೊರಪ್ಪುಂಡು ಈ ಸಾಬುಂದ ಆ್ಯಡ್ ಕೊರು ಇದೊಂದು ಮಲ್ತೀನಿ ಸಾಬೂನ್ ಆ್ಯಡ್ ಕೊರು ಆ್ಯಡ್ ಕೊರ ಬನ್ನಿ ಆ್ಯಡ್ ಕೊರ ಬನ್ನಿ ಜಾಹೀರಾತು ಅಡ್ವರ್ಟೈಸ್ಮೆಂಟ್ ಒಂದು ಜಾಹೀರಾತು ಕೋರ ಅವು ಜಾಹೀರಾತು ಗೀರ್ಲ ಬೋರ್ಡ್ ಹಾಪುಣ ಇಲ್ಲ ಬಿಡು ಓಕೆ ಏನಂತ ದೊತ್ತೊನ್ಲಿ ಇದೇನ್ ದತ್ತೊಂದು ನಮ್ಮ ಇಲ್ಲದ ದಾರ ನನ್ನ ಬೇರೆ ಬೋರ್ಡ್ ಇರೋ ಸರ್ ದಾತ ಗೊತ್ತೇನೆ ಈರ್ ಇಂದೇನು ಕಾಲಿ ಇಂಚ ಚುಚ್ಚಿದ್ದ ಮಂತ ನಾನು ఇంకొంచెం ఓకే ఎందుకు ఇత్తే కొంచెం పన్న కొంచెం ఓకే ತುಚ್ಚಿಲೆ ಎಂಚಿನ ಉಷ್ಣ ಬೊಕ್ಕೆ ಆತಲಿ ಒಂಜಿ ಗರ್ವ ಬೋರ್ಡು ಫೀಲ್ ಬೋರ್ಡು ಗರ್ವ ಗರ್ಜನೆ ಜೋರು ಇರ್ನ ಅಪ್ಪೇರ್ ಮಾಲಿನಿ ಲೆತ್ತೇರಿ ಮೈಸೂರು ಏ ಮಾಲಿನಿ ನಳಿನಿ ಒಂಜಿ ಚೂರು ಫೀಲ್ ಬೋರ್ಡ್ ಒಂಜಿ ಬಿಮ್ಮ ತುಚ್ಚಿದ ಪನಗ ಆ ಬಿಮ್ಮ ಬಕೇರಿ ಕೊರಿ ನಿಮ್ಮ ಪಡಿಕೆಯಲ್ಲಿ ಕಲ್ಲಿದೆ ಇದೆ ಅಂಚತ್ತು ನಿಮ್ಮ ಪಡಿಕೆಯಲ್ಲಿ ಹತ್ತು ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ಇಲ್ವಾ ಹಾಗಾದ್ರೆ ಪಡಿಕೆಯಲ್ಲಿ ಕಲ್ಲುಂಟಲ್ಲ ಅದನ್ನ ಹಾಕಿ ಉಪ್ಪು ಓ ದೇವ ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿಲ್ಲವಾ ಇಲ್ಲ ನಮ್ಮ ಟೂತ್ ಪೇಸ್ಟ್ ತಗೊಳ್ಳಿ ಅದರಲ್ಲಿ ಉಪ್ಪಿದೆ ಲವಂಗಿದೆ ಏಲಕ್ಕಿದೆ ಬೀಜ ಇದೆ ದ್ರಾಕ್ಷಿ ಇದೆ ಸರಿ ಅದು ಟೂತ್ ಪೇಸ್ಟ್ ಅಲ್ಲ ಮತ್ತೆ ಕಡ್ಲೆ ಸಾಲೆ ಅದು ಪಾಯಸ ಅತ್ಯ ಯಾನ್ ನಿಕ್ಲ ದಾದ ಬನ್ನಿ ಯಾನ್ ನಿಕ್ಲ ಸಾಬುಂದ ಆಡ್ ಕೊರ್ರ ಬನ್ನಿ ಅಡ್ವರ್ಟೈಸ್ಮೆಂಟ್ ಕೊರ್ರ ಬನ್ನಿ ಟೂತ್ ಪೇಸ್ಟ್ ಕೊಡ್ತಾರ ಮಾರ ಸಾರಿ ಸರ್ ಸುರುಕು ಕೂಲ್ದಕ್ಕೆ ಬೊಕ್ಕ ಮೀಕ ವಾ ಪುನಃ ಕೂಡ ಬನ್ನಿ ಬೇಡ ವರ್ಷ ಹೋಗುದು ಸರ್ ಓಕೆ ನಮ್ಮ ದೇಶವನ್ನು ಸುಂದರವಾಗಿಸಲು ಏನ್ ಬೇಕು? ಬರೀ ಒಂದು ಯೋಚನೆ ಹಾಗೂ ಸೊ ಬ್ಯೂಟಿಫುಲ್ ಆರ್ಟ್ ಸ್ಟೂಡೆಂಟ್ ಇರಬೇಕು. ಮಮ್ಮಿ ಅರಿಶಿನ ಮತ್ತು ಚಂದನದ ಗುಣಗಳ ಸಂಗಾತಿ ಇನ್ನಷ್ಟು ಒಳ್ಳೆಯದು. ನನ್ನ ಮಮ್ಮಿ ಬೆಸ್ಟ್. ಓ ಮಮ್ಮಿಯೇ
ಎಂಚಿನ ಮಾರ ಬಾಲ ಶಬರಿಮಲೆಗೆ ಪೋ ಆಯ್ತು ಪಂಡ್ರೆ ಉಂಡು ಮಮ್ಮಿ ಏನೋ ಮಮ್ಮಿ ಏನೋ ಮಾಮಿ ಏನೋ ಮಮ್ಮಿ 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 ಆಡ್ ಕೊರ್ರೆ ಬನ್ನಿ ಮಾರಿ ಈಗ ಗೊತ್ತಾಗ ಹೆಚ್ಚ ಆಡ್ ಗೊತ್ತಾಗ ನಿನ್ನ ಮಾಲು ಮಾಲು ಆಡ್ ಕೊರು ಎಂಚ ಆಡ್ ಕೊರು ನಂತೂರ್ ನಂತೂರ ತಂದು ವಾಮಂಜೂರು ಅಲ್ಪ ದೇ ಯಾನು ಸಂತೂರ್ದ ಆಡ್ ಕೊರ್ರೆ ಬನ್ನ ಎಸ್ಸ ಯಾರು ತಿರ್ಗಾ ನಾವು ಎಣ್ಣೆ ಓದಿದ್ದೀನಿ ನಮ್ಮ ಸಾಬೂನು ಸಂತೂರ ನಮ್ಮ ಸಾಬೂನು ಒನ್ ಅಂಡ್ ಓನ್ಲಿ ಕುರೆಸ್ ಸಾಬೂನು ಹೆಚ್ಚಿದೆ ಯಾನು ಮಂಡೆ ಖರ್ಚು ಮಾಡ್ತಿದ್ದೀನಿ ದುಂಬುದ ಕೊಳಂಜಿ ಗಾದ ಮಂತ ಗೊತ್ತುಂಟ ಮುಳ್ಳುನು ಮುಳ್ಳುರ್ದಿದೆ ಪೂಡು ಕುರೆನು ಕುರೆರ್ದಿದೆ ಹೆಚ್ಚಿನ ಮಂಡೆ ಸೂಪರ್ ಅರ್ನ ಮಂಡೆ ಭಯಂಕರ ಕುರೆ ಇದ್ದಲ್ಲಿ ಕುರೆ ಮಾತಿಲ್ಲಿ ಹೆಚ್ಚಿನ ಮಂಡು ಭಯಂಕರ ಮಂಡು ಯಾನೆ ನೆಂಕೆ ಮಂಡು ದೊಡ್ಡ ಮಂಡು ಓಕೆ ಓಕೆ ಬೇರೆ ತಿಕ್ಕೊಂಡು ಕನ್ಫರ್ಮ್ ಬೇರೆ ತಿಕ್ಕೊಂಡು ಓಕೆ ಕುಲ್ಲೆ ಅಲ್ಪ ಒಂದು ನಿಮಿಷ ಇದು ಕುಡಂಜಿಕೆ ಅಂದ್ರೆ ಹಿಂಗೆ ಮರ್ತಕೊಂಡೆ ಕಾಡು ನಮ್ಮೊಂಜಿ ಗ್ರ್ಯಾಂಡ್ ಪಾರ್ಟಿ ನಿಕ್ಲೆ ಕೊಂಚ ಪ್ರಮೋಷನ್ ಹಾಕೊಂಡು ಪ್ರಮೋಷನ್ ಆಯ್ಬೇಕು ಒಂಜಿ ಪಾರ್ಟಿ ಮಾತುಪ್ಪು ಮಸ್ತ್ ಮಾಲು ಉಪ್ಪು ಬೇತೆ ಬೇತೆ ಟೈಪ್ ಮಾಲು ಫುಡ್ ಉಪ್ಪು ತಾದಂಪು ಯಾರು ಸೀದಾ ಬಂದು ಸಮ ಪಾರ್ಪುನ್ ತಿನ್ಪು ಹೆಚ್ಚಿನ ಮಾರೇ ಪಾರ್ಪುನ್ ತಿನ್ಪಿನಿ ಅಂದ್ರೆ ಬಲ್ಯೋ ಅಂಚೆ ಆತ್ಮಲ್ಲ ಮಾಲ್ ಮತ್ತೆ ಆತ್ಮ ಕಾಸ್ಟ್ಲಿ ಮಾಲ್ ಇಪ್ಪ ಪರ್ರೆ ಇದೇ ಬರ್ತದೆ ಯಾಮರ್ಪು ಹೌದಾನೆ ಯಾಮಂಡ ಕ್ಯಾಟ್ರಿಂಗ್ ಬಳಸೊಂದು ಮುಟ್ಟರೆಜ್ಜಿ ನಿಕ್ಲೆಗೆ ಸತ್ಯ ಮಾಡಿ ನಿಕ್ಲೆ ಬೇಲ ಒಂದು ಮಾರ ನಿಕ್ಲೆ ಮತ್ತೆ ಕುಸಲಾತ ಒಂದು ಮತ್ತೆ ಬೇಲ ಮತ್ತೆ ತಿಕ್ಕೊಂಡು ಬಂದ ಅತಿ ಹೆಂಗ ಬಂಗೋಡು ಇಲ್ಲ ಸರ್ ಹಿಂಗೆ ಬಂಗೋಡು ಬೈದೀನಿ ಸರ್ ಬಂಗ ಎಂಚಿನ ಬಂಗ ಸರ್ ಏನ ಬರ್ತಿ ಒಂಜಿ ವರ್ಷ ಅಣ್ಣ ಸರ್ ಬೇಲೆ ಚೆನ್ನ ಒಂಜಿ ವರ್ಷ ಅಣ್ಣ ಸರ್ ಏನ ನೂತ ಸೊನ್ಪತ್ತ ಆಜಿನ ಒಂದು ಇಂಟ್ರದ ಕತೆ ಕೇನೋಡು ಸರ್ ದಾದ ಬನ పోందులే సార్ పోందులేని 1 కిలోమీటర్ పోయా సార్ 2 కిలోమీటర్ పోయా సార్ 3 కిలోమీటర్ పోయా సార్ 4 కిలోమీటర్ పోయా సార్ ಅಚ್ಚನೆ ಟೋಟಲ್ 20 ಕಿಲೋಮೀಟರ್ పోయా సార్ 20 ಕಿಲೋಮೀಟರ್ ನಿಕ್ಕೆ ಸುರುಕೆ ಪಂಡ್ರೆ ಸನ್ನಿ ಆಗಿ సార్ పోయే ಚೂರ್ ಬಾಜಲಾನ ಸರ್ ಬಂಜಿಡು ತಾಲೆಜ್ಜಿ ಸೀದಾ పోయా సార్ కొంచెం కంటేడు నీరిస్తుంది సార్ ఇంచ నిల్కు తూపే సార్ తీస్తుండు సార్ నీరు ದಾದ ಮಲ್ಕೊಂಡು ಸರ್ ಬಾಜಲ ಉಂಡು ಸರ್ పోయే సార్ మరి కొంచెం కళ్ళిస్తుంది సార్ ಒಂಜೆ ಕಲ್ಲನ್ನು ಪಾಡ್ಯ ಸರ್ ಸದನ 2 ಗಂಟೆಗೆ ಶುರು ಮಾಡ್ತೆ ಸರ್ ಪಾಡ್ದು 6 ಗಂಟೆ ಅನಗ ನೀರು ಮಿತ್ತು ಬರ್ತೇನೆ ಸರ್ ಮಗ ಒಂಜಿ ಲೋಟೆ ನೀರು ಪರ್ದು ಸೀದಾ ಬತ್ತೆ ಸರ್ ಆಯ್ತು ನಿಕ್ ಬರಡಿ ಕೆಂಪುಗಾಲಿ ಇತ್ತು ಒಂಜೇ ಬೆಟ್ಟು ಪಾಡ್ದೆ ನೀರು ಹೊರನ್ನ ಮಿತ್ತು ಬೈದ ಓಕೆ ಸರ್ ಒಂದು ನಿಮಿಷ ಒಂದು ಕೊಡಪನ ನೀರಿತ್ತು ಕೊಡಪ ನೀರು ಒಂಚೂರು ಇತ್ತೀನಿ ಒಯ್ತ ಬರಿಟ್ಟಿತ್ತು ಕೊಡಪನ ಗುಯಲ್ದ ಬರಿಟ್ಟಿತ್ತು ನಿಕ್ಕ ಜಲ್ಲಿ ಕಲ್ಲು ಪಾಡ್ನ ಬದಲು ಗುವೇಲೆ ಪಾಡ್ ದೆಪ್ಪರ್ ಸನ್ನಿಯ ನಿಕ್ಕ ಕತೆ ಬೇಲೆ ಬಿಡ ವಯಸ್ಸಾಯ್ತ ಕತೆ ಎನ್ನ ಕತೆ ಕೇಳಲೆ ಸರ್ ಎನ್ನ ಕತೆ ಕೇಳಲೆ ಪನ್ ಎಂಕಲ್ ನನ್ನ ಫ್ರೆಂಡ್ಗಳ ರೇಸಿಂಗ್ ಫಸ್ಟ್ ಬರೋಡುಂದು ಬಾರಿ ಬಂಗದ ರೇಸಿಂಗ್ ಸರ್ ಹೆಚ್ಚಿನ ಅಂಶ ಏಮೇದ ಕಾತೆನಾ ಏಮದತ್ತವು ಅವು ಕಪ್ಪೆಗೆ ಮದ್ಮೇಲೆ ದಿನ ಕತ್ತವು ಇದನ್ನ ಮಸ್ತ್ ಕಲ್ತಿಲ್ಯ ಯಾರು ಭಯಂಕರ ಓಕೆ ಹಿಂಗ ಫೈಲ್ ಕೋರ್ಲೆ ಹಲೋ ಫೈಲ್ ಕೋರ್ಲೆ ಮಂಜಲ್ ದೆನ್ನ ಸರ್ ನೀಲಿದೊನ್ನೆ ಓಕೆ ಪದ್ನೇಳಕ್ಕೆ ನಾಗೇಶ್ವರನ ಮದ್ಮೆ ಉಂಡು ಬರ್ಪಾರ ಸರ್ ನಾಗೇಶ್ವರ ಮತ್ ಗುರ್ತೊಂಡು ಇದನ್ನ ಗುರ್ತೊಂಡಾರ ನಮ್ಮ ಅಪ್ಪನಿದಿ ಪೌಂಜೆ ಬೆಟ್ಟ ಮಾರ್ರೆ ಮದ್ಮೇಲೆ ಕಾಕಾಜಿ ನೆಟ್ಟು ದಿದ್ದು ಕಂಪೇರ್ ಇರಲ್ಲ ನೆಮ್ಮದಿ ಮಾರ ಫೈಲ್ಡ್ ಬರ ನೆಂಪುಗೆ ದೀತಿನ ರಿಸ್ಯೂಮ್ ದಿಯಾರೆ ರಿಸ್ಯೂಮ್ ದಿಯಾರೆ ನೀಲಿದನ್ನ ಅವೆಲ್ಲ ಮಸ್ತ್ ಕಲ್ತಿದೆ ಪಪ್ಪ ಬರ್ಚಿ ಒಟ್ಟು ಲಾಸ್ಟ್ 4 ಗಂಟೆ ಕಲ್ತೀನಿ ಇದು ನಿಖಿಲಿಗೆ ಈ ಸತ್ಯ ಆಮೇನಂದತ್ತ ಇದು ಜಾತಕ ನಾಲ್ಪಾರ ಆಯ್ತು ಇಟ್ಟೇಳಿ ಯಾವಲ್ಲ ಇದು ಇದು ಏಪ ಸಾವುಗೆ ಬೋರ್ ನಿಖಿಲ ಉಮೇಶ್ ಸೇರ್ನ ಕರ್ಮನ ಮೂಲ್ ದೀತೀನಿ ಅಮ್ಮ ಅವನ ಪೂರ ಫೈಲ್ ಉಳಾದಿ ನೆಟ್ಟಿದಿ ಬೇರೆ ಇರಲ್ಲ ಗೊತ್ತಾಯ್ತು ಸರ್ ಬೇಲೆ ಕೊಡು ಸರ್ ದೂಬೆ ಕಾಲೇಜಿ ನೆಟ್ಟು ಸುಖಜ್ಜಿ
ಲೈನ್ ಬಲ ನಿನ್ನಂದು ಲೈನ್ ಬಲ ಮಗ ಮೂಚೆ ರಕ್ಷಣೆ ಜನ ಟೋಕನ್ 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 ಇದೆ ಟೋಕನ್ ಜತನು ಪೋ ಇಂಟರ್ವ್ಯೂ ಇದ್ದೀರಾ ಅದು ಓ ಅಂಚ ಇಲ್ಲಿ ಅವಳು ಗುಲ್ಲು ಒಂದು ಬೇರೆ ಇಂಪ್ಲೂಯೆನ್ಸ್ ಇದು ಏ ಹಲೋ ಓಕೆ ಕುಲ್ಲೆ ಬರ್ಪೆ ಕುಲ್ಲೆ ಅಲ್ಪ ಬರ್ಪೆ ದೇ ಹೇಳಬಾರ್ದು ಎಂಜ ಅಂಬಡಿ ಮೂಲು ಎಂಜ ರ್ಯಾಶ್ ದಾದ ಬಾತೆ ನಮ್ಮ ಮ್ಯಾನೇಜರ್ ದಾನೆ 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 ಏರಿಯಾ ನಿಕ್ಲೇರು ಇಂಟರ್ವ್ಯೂ ಇದ್ದೀನಿ ನಿಖಿಲ್ ಇಂಟರ್ವ್ಯೂ ಆಯ್ತಾ ಯಾನ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಡೈರೆಕ್ಟರ್ ಅನ್ನ ಶೂಟಿಂಗ್ ಆಕ್ಟಿಂಗ್ ಕರು ಆಕ್ಟಿಂಗ್ ಕರು ಅಂತೆ ಮಾಡುತ್ತೆ ಯಾನಿ ಕಂಪಿದ ಬಾಸ್ ಮಾರೆ ಅಂಬಿದಾನೆ ಅಂಬಿದಂಗ ಒಂದು ಬರ್ತೀನಿ ಅಮ್ಮ ಡಾಕ್ಟರ್ ರಾಜ್ಕುಮಾರ್ ಉಪ್ಪಾಡು ಇದಾಯ್ಗ ಕೋಲ ಕಟ್ಟ ಯಾನ್ ಕೋಲ ಕಟ್ಟ ಏನತ್ತೆ ಯಾನ್ ಮಂಗೆ ಮಾತ್ರ ಕಟ್ಟ ಇನ್ನಿ ನಿನ್ನ ಯಾನ್ ಬಂಡ ಇಂಟರ್ವ್ಯೂಗೆ ಸುರು ಬರ್ತೀನಿ ಗಿಂಚನ್ ಗೊತ್ತಿಜ್ಜಾಂಡಿ ನೀ ಕುಲಿತಾರ ತಂಜಿ ಚೂರು ಪಕ್ಕಡೆ ಅನ್ನ ದಾದದ ಮಾರ್ಕೆಟ್ ಆಫೀಸ್ ಬೈದ್ರೆ ಸೈಲೆಂಟ್ ಬೇರೆ ಗೊತ್ತೇ we can find it sir I go to London sir చెత్తనే చెప్పేస్తాం మాకెత్తదు ನಿಖಿಲ್ ಇಂಟರ್ವ್ಯೂ ಇದೆನಾ ಒಂಚೂರು ಮ್ಯಾನರ್ಸ್ ಬೋರ್ಡ್ ಮಾರ ಆಫೀಸ್ ಬೈದ್ರೆ ಮರಲೇ ರಕ ಮತ್ತೊಂದು ಓಕೆ ಸರ್ ನಿಖಿಲ್ ಸುರು ಬರ್ಬೇಕು ಇಂಟರ್ವ್ಯೂ ಇಜಿ ಸರ್ ಅಕ್ಲು ಸುರು ಬರ್ಪುನು ಯಾನ್ ಸುರು ಬರ್ಪುನು ಓಕೆ ನಿಖಿಲ್ ಅಂದುಪುರ ರೆಸ್ಯೂಮ್ ಬರ್ದಿತ್ತಾರ ನೀಲಿ ದೆನ್ನ ಸರ್ ಮಂಜಲ್ ದೆನ್ನ ಸರ್ ಯಾನ್ ಅಮ್ಮ ಕಲ್ಪಶಿವಂಡೆ ಹಲೋ ಓಕೆ ಯಾನ್ ಇಲ್ಲೋದು ನಿನ್ನ ಒಂದು ನಿಮಿಷ ಎನ್ನು ಏತ್ ಕಲ್ದ ಈ ಏತ್ ಕಲ್ದ ಆಟೋಮೊಬೈಲ್ ಈ ಯಾನ್ ITI ಈ ಏತ್ ಕಲ್ದ ಯಾ ಬಿಕಾಮ್ ಬಿಕಾಮ್ ಒಂದ ಬಿಕಾಮ್ ಗ್ರಾಜುಯೇಟ್ ನಿಖಿಲ್ ರೆಸ್ಯೂಮ್ ಸರ್ ಆಕ್ಚುಲಿ ನಮ್ಮ ವರ್ಕ್ ಉಂಡದ ಒಂದು ಬರೀ ರೆಸ್ಯೂಮ್ ಬರ ಬೋರ್ಡ್ ನಿಚ್ಚು ಬೊಕ್ಕ ಈತಿ ಕಲ್ಪೊಡು ದಾಲೇಜ್ ಹೋದಂಡ ಒಂಜ ಇನ್ನ ಆಚಿನ ಕ್ಲಾಸ್ ಕಲ್ತಿನಲ್ಲ ಯಾವನು ಎನ್ನೋ ಆಫೀಸ್ದಲ್ಲ ಆತ್ಮಲ ಜನಕಲ್ದಲ್ಲ ಬೋರ್ಡ್ ನಿಚ್ಚು ಬಿಕಾಸ್ ಅದ ಗೊತ್ತ ನಮ್ಮ ಸಿಂಪಲ್ ಇಂದು ಸಾಬೂನು ತೂತರ ದೇಕಡೆ ಬಣ್ಣ ಮೂರು ಸಾಬೂನು ಜನ ಈ ಸಾಬೂನು ನಿಖಿಲ್ ಕಾಲು ಇಲ್ಲ ಬೋದು ಮಾರ್ಕೆಟಿಂಗ್ ಬಂತು ನಾನು ಆತೆ ಇಲ್ಲ ಬೋದು ಮಾರ ನಾನು ಆತೆ ಬೇಲೆ ಪುನ್ ಓಕೆ ನಿಖಿಲ್ ಈ ಬೇಲೆ ಬೈದಾರೆ ಬೇಜಾರ ಪೋಚಿ ನಿಖಿಲ್ ಯಾನಿ ಜಾಬ್ ಕೊರೋ ಸರ್ ಬೋಟ್ ಸರ್ ಬೇಲೆದಾಗತ್ತೆ ಉಂಟು ಸರ್ ಇಲ್ಲ ಮಸ್ತ್ ಬಂಗ ಉಂಟು ಸರ್ ದೇಪಂಡ ಐತೆ ಒಂದು 6-7 ತಿಂಗಳು ಈ ಕೊರೋನಾದ ಟೈಮ್ ಉಂಟು ಏತೋ ಕಂಪನಿ ಲಾಸ್ ಆತಂತ ಸರ್ ಇತ್ತಿನ ಬೇಲೆ ಹಿಡಿತಿನಾಕ ನಿಂದು ಎತ್ತೊಂದಿಲ್ಲ ಸರ್ ಅಂಚೆ ಸರ್ ನಮ್ಮ ಬೇಲೆ ನಾಡೊಂದಿಲ್ಲ ಸರ್ ಕೊರೋನಾದ ಟೈಮ್ ಮಸ್ತ್ ಬಂಗ ಬತ್ತ ಸರ್ ಅಲ್ಲ ಸೋಪಣ್ಣ ಸೋಪು ಸರ್ ಎಂಕ ಸೇಲ್ ಮಾಡ್ಬೋದು ಸರ್ ಎಂಕರ ಕ್ಯಾಟ್ರಿಂಗ್ ಇತ್ತೀಜಿ ಅಕ್ಲು ಫ್ರೆಂಡ್ ಕೊಲ್ಲೆ ತಂದು ಇತ್ತೆ 4 ಕ್ಯಾಟ್ರಿಂಗ್ ಇತ್ತೆ ಫಂಕ್ಷನ್ ಮದ್ವೆ ಇದ್ದದು ಕ್ಯಾಟ್ರಿಂಗ್ ಇದ್ದು 300 ಮಾತ್ರ 50 ಟಿಪ್ಸ್ ಬರ್ತೀವಿ 400 ರೂಪಾಯಿ ಯಾವುದು ಸರ್ ಇದು ಗೊತ್ತಿತ್ತು ಸರ್ ಏತೋ ಜನ ಬಿಕಾಮ್ ಕಲ್ತು ಎಡ್ಡೆ ಕಲ್ತ ಪೆಟ್ರೋಲ್ ಅಂದ್ಬಿಟ್ಟು ಬೇನೊಂದು ಸರ್ ಅಕ್ಲ ಬೋದು ಕೇಂಡ ಗೊತ್ತಾ ಸರ್ ಅಕ್ಲು ದಾದ ಕಲ್ತೊಂದು ಅಕ್ಲಿಗೆ ಅವನ ಬೇಲೆ ಉಂಟು ಸರ್ ಕೆಲವರು ಕಲ್ತದ್ದು ಬೇಲೆ ಇಜ್ಜಿ ಸರ್ ಹೆಂಗೆ ಇಂತವನಲ್ಲಿ ಕೊರ್ಲಿ ಸರ್ ಮಲ್ಲಿಜ್ಜಿ ಬೇಲೆ ಕೊರ್ಪುಂಜಿ ಪನು ಎಂಕ್ ನಿಖಿಲ್ ಪನ್ಪಿನ ಅರ್ಥ ಆಪುಂಡು ಎಂಗೆ ಅರ್ಥ ಆಪುಂಡು ಬಟ್ ಯಾ ನಿಖಿಲ್ ಈ ಜಾಬ್ ಕೊರಿಯಂದಂದ ನಿಖಿಲ್ ಕಲ್ದಿನಕ್ಕೆ ವ್ಯಾಲ್ಯೂ ಜತ ನಿಖಿಲ್ ಅಪ್ಪೆ ಮೇಲೆ ದಾಯಿ ಗೀತ್ ಕಲ್ಪಾದಿನಿ ನಿಖಿಲ್ನ ಜನ ಯುವಕೇರಿ ನಿಖಿಲಿಗೆ ತಿಕ್ಕುನ ಬೇಲೆ ತಿಕ್ಕಿನೇಟ ನಾಡೋಡೆ ತಿಕ್ಕುಜಿ ಬಂದು ನಿಖಿಲ್ ಪೆಟ್ರೋಲ್ ಪಂಪು ಈ ಇಂಚಿನ ಮಾರ್ಕೆಟಿಂಗ್ ಮನ್ಪುನ ಹತ್ತು ಅವು ನಿಖಿಲ್ನ ಧೈರ್ಯವನ್ನು ಕಲಿಯನ್ಲಕ ಖಂಡಿತ ಪನ್ಪೆ ಯಾ ನಿಖಿಲೆ ಬೇಲೆ ಕೊರ್ನಂದ ನಿಖಿಲ್ ಕಲ್ದಿನಕ್ಕೆ ಒಂಜಿ ದ್ರೋಹ ಮನ್ಪೋರು ನಿಖಿಲ್ ಕಲ್ದಿನೇ ಬೇಲೆ ತಿಕ್ಕೊಡು ಸಾರಿ ಯಾ ನಿಖಿಲಿಗೆ ಈ ಬೇಲೆ ಕೊರೊಂದಿಚ್ಚು ಆ್ಯಂಡ್ ಆಲ್ ದ ಬೆಸ್ಟ್ ಒಂದು ನಿಮಿಷ ನಾನು ನಿಖಿಲಿಗೆ ಒಂಜಿ ಪಾತ್ರ ಬಂದೆ ನೆನಪುದಿಲ್ಲ ನಿಖಿಲ್ ಕಲ್ಪುಲೆ ಅಥವಾ ದಾದ ಬೊಂಡಲ ಅನ್ಪುಲೆ ಎಲ್ಲ ಮುಲ್ಪಾಡ್ದು ಏತೇ ದೂರಗ ಬೊಂಡಲ ಪೋಲೆ ನಿಖಿಲ್ ಓಡೆ ಪೋಂಡಲ ಅಂಡ ಒಂಜಿ ಮಂಡಿಡ್ದಿಲೆ ಬತ್ತಿನ ಸಾಧಿನಿ ಅಪ್ಪಲ ಮಾರಪುಚ್ಚಿ ಅವಂದು ಸರ್ ಬತ್ತಿನ ಸಾಧಿನಿ ಯಾಪ್ಪಲ ಮದ ಪೆರವಲ್ಲಿ ಹೌದೇ ಹೇಗೆ ಹಿರಬೇರ ಗೊತ್ತಾವಡತ್ತ Bale Telipale, Bale Telipale, Bale Telipale. ರಾಜಶ್ರೀ ಕುಡ್ಲಾ ಭಾರಿ ಶೋಕದ ಪರ್ಫಾರ್ಮೆನ್ಸನ್ನು ಕೊರಿಯಾರೆ ಈ ಪರ್ಫಾರ್ಮೆನ್ಸ್ಗೆ ಎಂಕುಲು ಪೂರ ಎಂಜಾಯ್ ಮಲ್ತಾ ಇತ್ತೆ ಹೊಸತಾದ ಬಲೆ ತೆಲಿಪಲೆ ತೊಗೊಂಡು ಪುನಃ ಪ್ರೇಕ್ಷಕರಿಗೋಸ್ಕರ ನಿಗಲ್ನ ಪರಿಚಯ ನಂಜಿ ಸವ್ಯರಾಜ್ ಕಲಾಡ್ಕ ಉತ್ಸವ ಮಂಜು ನಿತೇಶ್ ಕುಮಾರ್ ಉಳಿಯ ಅಕ್ಷಯ್ ಸರಿಪಲ್ಲ ಸುರೇಶಣ್ಣ ಈ ಒಂಜಿ ರಾಜಶ್ರೀ ಕುಡ್ಲದ ಪರ್ಫಾರ್ಮೆನ್ಸ್ ಇರೇಗೆಂಚಾಣ ನಂಜಿ ಪಲ್ಲೆ ಅಜ್ಜಿ ಲೈಕ್ ಮಲ್ತಿರು ಜವನೇರು ಅಕ್ಷಯ್ ಬಾಸ್ ಗಿರಿ ಜೋರು ಮಾಡ್ಕೊಂಡು ಕಂಪನಿದ ಒಂಜಿ ಟೀಮ್ ಮ್ಯಾನೇಜರ್ ಯಾವ್ದು ಇರಿಗೆ ಶೋಕ್ ಮಲ್ತಿರು ಬಕ್ಕ ಒಂಜಿ ಬರ್ನಿಂಗ್ ಪ್ರಾಬ್ಲಮ್ ಏನು ಉಂಡ ಯಾನ್ ಈ ವೇದಿಕೆ ಪನ್ನೊಂದಲ್ಲೇ ನಮ್ಮ ಪ್ರತಿ ಜೋಕುಲ್ಲ ವಿಜಯಣ್ಣ ಇನಿ ಖಾಲಿ ಇಂಜಿನಿಯರಿಂಗ್ ಐಕಿನಿಗೆ ಪೋಂದುಲೇರು
ನಮ್ಮವರು ವರ್ಷಕ್ಕೂ ಬಹುಶಃ 40,000 ಇಂಜಿನಿಯರ್ಸ್ ಇದೇ ಬರೋದಿಲ್ಲ ಅಂಡ್ ಜಾಬ್ ಆಪರ್ಚುನಿಟಿ ಪುನ್ ಖಾಲಿ 4,000 ಮಲ್ಪ ಅಂಚಾದು ಎನ್ನ ಒಂಜಿ ರಿಕ್ವೆಸ್ಟ್ ಏನಪ್ಪ ಅನ್ನಕ ಬೇತೆ ಬೇತೆ ಅವಕಾಶ ಮಸ್ತ್ ಉಂಟು ನೀ ಎನ್ನ ಇಲ್ಲ ಮಸ್ತ್ ಜನ ಬರ್ತಾರೆ ಕಾಣ್ಲಕ್ಕಂಡ MBA ಮಲ್ದ BE ಮಲ್ದ ಬಂದು ಬಟ್ ಆಗಲೇ ಆಪರ್ಚುನಿಟಿ ತಿಗೊಂದಿಚ್ಚಿ ಜಾಬ್ ಆಪರ್ಚುನಿಟಿ ಅವೆಲ್ಲ ಈ ಕೊರೋನಾ ಬತ್ತಿಬೇಕು ಅವ್ರ ಫಲ ಅವು ಅವಕಾಶನೇ ಇತ್ತು ಅಂಚಾದು ನಮ್ಮ ಬೇತೆ ಫೀಲ್ಡ್ ಅವ್ರ ನಾಡ್ನೆಟ್ಟೆ ಉಂಡು ಮಸ್ತ್ ಫೀಲ್ಡ್ ಉಂಡು ಬಿಸ್ನೆಸ್ ಮಲ್ಪಲ್ಲಿ ಇತ್ತೆ ಕೃಷಿಗೆಲ್ಲ ಮಸ್ತ್ ಅವಕಾಶ ಬರೋದುಂಟು ಇತ್ತೆ ಅಂಚಾದು ಈ ವೇದಿಕೆ ಏನಪ್ಪ ಬಂದಲ್ಲೇ ಒಂದೊಂದು ಹೆಂಗೆ ನೆವನ ನೀವು ಪಣ್ಯಕ್ಕ ಈ ಬರ್ನಿಂಗ್ ಪ್ರಾಬ್ಲಮ್ ಏನು ಜ್ವಲಂತ ಸಮಸ್ಯೆ ನೀವು ಮುಲ್ಪ ವೇದಿಕೆ ನೀವು ಬಂತಾರೆ ಬಾರಿ ಲವಲವಿಕೆದ ಆ್ಯಕ್ಟಿಂಗ್ಲ ಇತ್ತು ಈ ಜವಳಿ ರೆಡ್ಡಿ ಫ್ಯೂಚರ್ ಉಂಡಿಗೆಲ್ಲಿ ಒವೇ ಒಂಜಿ ಇಲ್ಲಿಟ್ಟು ಸಾಧನೆ ಮಾಡ್ಕೊಂಡು ನಮ್ಮ ಇತ್ತ ಆ್ಯಕ್ಟಿಂಗ್ ಫೀಲ್ಡನ್ನು ಇಟ್ಟು ಸಾಧನೆ ಮಾಡ್ಬೇಕು ಬಿತ್ತು ಪೋಲೆ ಇತ್ತ ಏನಿ ಹಿಂಗೆಲ್ಲ ಸಂದೀಪ್ ಎನ್ನ ಊರ್ದ ಜವಣಿ ಮುಗುಲು ಸಾಧನೆ ಮಲ್ತು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಹೋದೆ ಹಿಂಗೆಲ್ಲ ಖುಷಿ ಆಪಣ ಹಿಂಗೆಲ್ಲ ಪೆರ್ಮೆಂಟ್ ಎಲ್ಲ ಕಾಪುದೆ ಹಿಂಗೆಲ್ಲ ಪೆರ್ಮೆಂಟ್ ಅಗಲು ಬಲೇಜನ ರೀತಿ ಅಗಲು ಅಗಲ ನಯವಿನಯ ಅಗಲು ನಡಪನ ತಾದಿ ಒಂದೇ ಪುರತ್ತು ನೀವು ಮಸ್ತ್ ಕಲ್ಪರೆಂಡು ನಿಗುಲ ಆ ಲೆವೆಲ್ ಮುಟ್ಲೆ ಬಂದು ಜನ ಹಾರೈಕೆ ನಮಸ್ಕಾರ ಥ್ಯಾಂಕ್ ಯು ಧನ್ಯವಾದ ವಿಜಯಣ್ಣ ನಮಸ್ಕಾರ ಇಂಕೆ ಆ್ಯಕ್ಟ್ ಸಾಧಾರಣ ಅಂಡು ಒಂಚೂರು ಹೆಚ್ಚು ಹೋಯ್ತಾನೆ ನಿಕುಲ್ ಪಂಚಸ್ ಕಮ್ಮಿ ಇತ್ತಾನೆ ಬೊಕ್ಕ ಆತಲ್ಲ ಹಿಂಗೆ ಎಂಡಾಜಿಂಗ್ ಬಿ ವೆರಿ ಫ್ರಾಂಕ್ ಇತ್ ಯು ಎಂಡಿಂಗ್ ಒಂಚೂರು ಲಾಯ್ಕ್ ಅಂಡ್ ಬಸ್ ಆತೆ ಎಂಡಿಂಗ್ದ ಓವರಾಲ್ ಓಕೆ ಆ್ಯಕ್ಟ್ ಇಟ್ ಪಂಚಸ್ ಭಾರಿ ಕಮ್ಮಿ ಇತ್ತಾನೆ ಕಾನ್ಸೆಪ್ಟ್ ಲೈಕ್ ಇದನ್ನು ಪಿಕಪ್ ಮಲ್ದೊಲಿ ಮಾತ್ರ ಸ್ಕ್ರಿಪ್ಟ್ ಸರಿ ಸ್ಟ್ರಾಂಗ್ ಒಪ್ಪಂದ ಎಂಟ ಪೂರ್ತಿ ಜಾಬ್ ಇವಾಗ ನಿಖಲ್ ಆ್ಯಕ್ಟಿಂಗ್ ಲಾಯ್ಕೊಂಡು ಸುರೇಶನ ಪನ್ಲಕ್ಕೇನೆ ಬೊಕ ಸುರೇಶನ ಮೆಸೇಜ್ ಕೊರ್ನ ಕರೆಕ್ಟ್ ಅವು ಇತ್ತದ ಕಾಲ ಪೂರ ಜನ ಇಂಜಿನಿಯರ್ ಡಾಕ್ಟರ್ ಬೋಲ್ಲೇರು ಅಕ್ಲೆ ಬೇಲಜ್ಜಿ ಮತ್ತು ಬಾಕಿದ ಲೈಂಡ್ ಇತ್ತದ ಇದು ಸಂಬಳಕ್ಕೆ ಏನುಂಟ ಬಾಕಿದ ನಾನ್ ಎಜುಕೇಟೆಡ್ ಪರ್ಸನ್ಸ್ ಮಸ್ತ್ ಜಾಸ್ತಿ ಬೇನೊಂದು ಸಂಬಳ ತಿಕ್ಕೊಂದು ಎಜುಕೇಟೆಡ್ ಪರ್ಸನ್ ಅಂತ ನನ್ನ ಕಲ್ಪಲೆ ಮಾತ್ರ ಇಂಜಿನಿಯರ್ ಡಾಕ್ಟರ್ ಆಗತ್ತೆ ಮತ್ತು ಇಂಜಿನಿಯರ್ಸ್ ಬಗ್ಗೆ MBA BMS ಸುಮಾರು ಇಲ್ಲ ಅಂಚದು ಬೇತೆ ಫೀಲ್ಡ್ ಮಸ್ತ್ ಡಿಮಾಂಡ್ ಉಂಟು ಎನಿವೇ ಗುಡ್ ಟ್ರೈ ಮೆಸೇಜ್ ವಾಸ್ ಗುಡ್ ವಿಶ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ರಾಜಶ್ರೀ ಕುಡ್ಲಾ ಜಡ್ಜಸ್ ಬನ್ಲಕ್ಕನೆ ಒಂಜಿ ಜ್ವಲಂತ ಸಮಸ್ಯೆದ ಮಿತ್ತ ಒಂಜಿ ಸ್ಕಿಟ್ಟನ್ನು ಮಲ್ತದ ತೆಲಿಪವನ ಚಿತ್ತನ ಪ್ರಯತ್ನ ಮಲ್ದರು ನನ್ನ ದುಂಬುದ ಸುತ್ತುಗು ನೆಡ್ದಲ ಎಡೆಡ್ಡೆ ಸ್ಕಿಟ್ಟಲೇನು ಮಲ್ಪಲೆ ಧನ್ಯವಾದ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.